ಈ ದಿನ ತಲೇಸಿನ ಸುರು ಮಲ್ಪೆರೆ ಯಾನ್ ಮಮತಾ ನಾಯ್ಕ ಸುರೂತ ವರ್ಷದ ತುಳು ಕಲ್ಪಾತಿ ಈ ಲೇಸಿನ ನಡಪಾವೊಂದುಲ್ಲೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಮಾತಾ ಸಂಸ್ಥೆನ ಒಟ್ಟು ಸೇರಿಗಿಡು ಗೇನ ಪೊಲಬುದ ಪರಪು 150 ಎಗ್ಗೆ ಇನಿ ನಡಪರೆ ಉಂಡು. ಇನಿತ ವಿಷಯೋ ಮಾವಿಲ ತುಳು. ನನ್ನ ದುಂಬುಗು ಈ ಲೇಸದ ಪೊಲಬುದ ಕಮ್ಮೆನ ಗಮನಿಸುವ ಪೊರ್ತು ಇನಿತ ಲೇಸದ ಗುರ್ಕಾರ್ಮಿನ ವಹಿಸೊಂದಿನಾರು ಡಾಕ್ಟರ್ ಭರತೇಶ್ ಆಯುರ್ವೇದ ವೈದ್ಯರು ಕಾರ್ಲಾ ಮೆರೆನು ಈ ಲೇಸುಗು ಮೋಕೆಡು ಎದುಕೊನೊಂದುಲ್ಲ ಸರ್. ನಮಸ್ಕಾರ. ನನ್ನ ದುಂಬುಗು ಈ ಲೇಸದ ಪೊಲಬುದ ಅಂಚನೆ ಈ ಲೇಸದ ಗೇನದ ಪೊಲಬುನು ನಮ್ಮೊಟ್ಟುಗು ಪಟ್ಟೊನ್ಯರೆ ಉಲ್ಲಿರು ಶ್ರೀ ಲತೀಶ್ ಪಾಲ್ದನೆ ಪ್ರಸಾರ ನಿರ್ವಾಹಕರು ಬೊಕ್ಕ ತುಳು ಕಾರ್ಯಕ್ರಮ ವಿಭಾಗ ಅಧಿಕಾರಿ ಆಕಾಶವಾಣಿ ಮಂಗಳೂರು ಅಂಚನೆ ಮೇರು ನಮ್ಮ ಕಾಲೇಜಿದ ಹಳೆ ವಿದ್ಯಾರ್ಥಿಯಿಂದ ಪನರೆ ಪೆರ್ಮೆ ಆವೊಂದುಂಡು ಸರ್. ಇರೆಲ್ನ ಈ ಲೇಸಗ್ ಅರ್ತಿ ಪಿರ್ತಿಡು ಎದ್ಕೊನೊಂದುಲ್ಲೆ ಸೊಲ್ಮೆಲು ಸರ್. ಅಂಚನೆ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀ ಶಿಲ್ಪಿ ಬೋಳ ಸುಧಾಕರ ಆಚಾರ್ಯ ಶಿಲ್ಪಿಲು ಬೆಳ್ಮಣ್ಣು ಸರ್. ಇರೆಲ್ಲ ಈ ಕಜ್ಜಗು ಮೋಕೆಡೆ ಎದ್ಕೊನೊಂದುಲ್ಲೆ. ಬೊಕ್ಕ ಮಾನಾದಿಗೆದ ಬಿನ್ನೆರಾದ್ ಡಾಕ್ಟರ್ ಗಾಯತ್ರಿಯನ್ ಮುಖ್ಯಸ್ಥರು ಸಮಾಜಶಾಸ್ತ್ರ ವಿಭಾಗ ವಿಶ್ವವಿದ್ಯಾನಿಲಯ ಕಾಲೇಜ್ ಮಂಗಳೂರು ಬೊಕ್ಕ ನೋಡಲ್ ಅಧಿಕಾರಿ ಯೂತ್ ರೆಡ್ ಕ್ರಾಸ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೆರೆಲ್ನ ಈ ಲೇಸ್ಗ್ ಮೋಕೆಡು ಎದ್ಕೊನೊಂದುಲ್ಲೆ ಮೇಡಮ್. ನಮಸ್ಕಾರ. ಅಂಚನೆ ಈ ಲೇಸ್ ನಡಪಾಯರೆ ಅನು ಮಲ್ತುಕೊರ್ನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ನೆತ್ತ ಪ್ರಾಂಶುಪಾಲೆರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಮೆರೆಲ್ನ ಮೋಕೆಡು ಎದ್ಕೊನುವೆ ಮೇಡಮ್. ಅಂಚನೆ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ನೆತ್ತ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ ಮೆರೆಲ್ನ ಈ ಲೇಸ್ಗ್ ಮೋಕೆಡು ಎದ್ಕೊನೊಂದುಲ್ಲ. ಲೇಸದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಮೇಡಮ್ ಬೊಕ್ಕ ಪ್ರಸಾದ್ ಅಂಚನ್ ಬೊಕ್ಕ ಇನಿತ ಈ ವೆಬಿನಾರ್ಗ್ ಸೇರ್ನ ತುಳು ಸ್ನಾತಕೋತ್ತರ ವಿದ್ಯಾರ್ಥಿಲು ಪಿರಿಯ ವಿದ್ಯಾರ್ಥಿಲು ಉಪನ್ಯಾಸಕಿರು ಅಂಚನೆ ಮಾತಾ ತುಳುತ್ತಾ ಬಂದುಲೆಲ್ಲ ಮೋಕೆಡು ಎದ್ಕೊನೊಂದುಲ್ಲೆ. ಅಂಚನೆ ಇನಿತ ಗೇನ ಪೊಲಬುನು ನಮ್ಮೊಟ್ಟಿಗೆ ಪಟ್ಟೊನ್ಯರೆ ಉಲ್ಲಿರು ಶ್ರೀ ಲತೀಶ್ ಪಾಲ್ದನೆ ಪ್ರಸಾರ ನಿರ್ವಾಹಕರು ಬೊಕ್ಕ ತುಳು ಕಾರ್ಯಕ್ರಮ ವಿಭಾಗ ಅಧಿಕಾರಿ ಆಕಾಶವಾಣಿ ಮಂಗಳೂರು ಪದಪತ್ತಯ ಉಡಲ್ದ ಪಾತೆರ ಬೊಕ್ಕ ಚಾವಡಿ ಕಟ್ಟೆ ಇಂಚಿತ್ತಿನ ಹೊಸ ಕಾರ್ಯಕ್ರಮಲಿನ ಮೂಲಕ ತುಳುವೆರೆನ ಮನಸ್ಸಿಗೆಂದಿನಾರು ಮೇರೆ ಇತ್ತೆ ಗೇನದ ಪೊಲಬು ಕೊರಡು ಪಂದು ಭಿನ್ನೈತ ಮಂತೊಂದುಲ್ಲೆ ಸರ್. ಕಾರ್ಯಕ್ರಮದ ಅವಕಾಶ ಮಲ್ತುಕೊರ್ನೆಕ್ ಸುರುಕಾದ್ ತುಳು ಪೀಠಗ್ ಸೊಲ್ಮೆ ಸಂದ ಒಂದುಲ್ಲೆ ಇನಿತ ವಿಚಾರದ ಪನಗ ಮಾವಿಲ ತುಳು ಪಂಡದು ಮಾವಿಲ ಅಂತ ಪನ್ಪೇರು ಮಾವಿಳ ಅಂತ ಪನ್ಪೇರು ಈ ಒಂಜಿ ಭಾಷೆದ ಬಗ್ಗೆ ಇಂಕ್ ಸುರುಕು ತೆರಿದು ಬತ್ತಿನಿ ಸುಮಾರು ಒಂಜಿ 4 ವರ್ಷದ ದುಂಬು ನಾಲನೆ ತೈಡ್ದುಂತ ಪಿರವೆ ಒಂಜಿ ಪದ ಬಾರಿ ಫೇಮಸ್ ಆದಿತ್ತಂಡು ಜೋಮಾ ಇಲ್ಲ ಜಿಕ್ಕೆ ಯಾಪಂಡದು ಒಂಜಿ ಯೂಟ್ಯೂಬ್ ಏನ್ ಪಾಡ್ದಿತ್ತೇರು ಅಪಗದ ಫೇಸ್ಬುಕ್ ಪೇಜ್ ಪೂರ ಅಂದೇನು ಶೇರ್ ಮಲ್ತಿತ್ತ ಅಪಗಂದು ತುಳು ಭಾಷೆದ ಒಂಜಿ ಉಪಭಾಷೆ ಅಂತ ಪನ್ಪುನ ಒಂಜಿ ಟ್ಯಾಗ್ ಲೈನ್ ಇನ್ ಶೇರ್ ಮಲ್ತಿತ್ತೇರು. ಐಡ್ದು ಬೊಕ್ಕ ಇಂಕ ಐತ ಬಗ್ಗೆ ಹೆಚ್ಚಿನ ಪೊಲಬು ಇಜ್ಜಾಂಡು ಅಂಡ ಐಡ್ದು ಬೊಕ್ಕ ಐಕ ಒಂಜಿ ಐತ ಬಗ್ಗೆ ಒಂಜಿ ಅಧ್ಯಯನ ಮನ್ಪುನ ಅಂಚಿನ ಒಂಜಿ ಅವಕಾಶ ತಿಕ್ಕಿನಿ ಈ ತುಳು ಎಮ್ಮೆಗೆ ಸೇರಿ ಬೊಕ್ಕ ಸೊ ಅಪಗ ಬೊಕ್ಕೊಂಜಿ ಪದ ಬಾರಿ ಫೇಮಸ್ ಆಂಡ್ ನಿಕುಲ್ ಕೇಂದಿಪ್ಪರ್ ರೀಲ್ಸ್ ಪೂರ ಆತನವ್ಲ ಓಳುಳ್ಳೇರು ಮಾಣಿ ನಂಗರೆ ಪಂಡದು ಅವು ಒಂಜಿ ಮಲಯಾಳ ಪಿಕ್ಚರ್ ಬತ್ತಿನ ಅಂಚಿನ ಪದ ಅಂಚ ಅಪಗ ಈ ಭಾಷೆದ ಬಗ್ಗೆ ನನ್ಲಾತ್ ಅಧ್ಯಯನ ಮನ್ಪುಗ ಪಂಡದು ಅಂತ ಪಿದಾಡ್ನಾಗ ಒಂಜಾತ್ ಸಾಮಗ್ರಿ ನಾಡೊಂದು ಪೋಯೆ ಐಟ್ ಒಂಜಿ ಇಂಟರ್ನೆಟ್ ಹಿಡಿತಿನ ಅಂಚಿನ ಒಂಜಿ ಆರ್ಟಿಕಲ್ ದಾದ ಅಂತ ಪನ್ನಗ ಜಯನ್ ವಾಸುದೇವನ್ ಅಂತ ಪನ್ಪುನಾರ್ ಆ ಭಾಷೆದ ಬಗ್ಗೆ ಬರೆದಿತ್ತೇರು. ಐಟ್ ಮಾರ್ಕೋಡಿ ಪಂಡದ್ ಪನ್ಪೇರ ಆ ಭಾಷೆಗೆ ಮಾರ್ಕೋಡಿಯಿಂದ ಪಂಡದ್ ಪಂಡಂಡಲ ಆಕ್ಚುಲಿ ಒಂಜಿ ತುಳು ಭಾಷೆನೇ ಆದುಂಡು
ಅಂಡ ಆರು ಬರೆಯಿನಂಚಿನ ಪೇಪರ್ ಆರು ಅವಿನ ಒಂಜಿ ಪ್ರತ್ಯೇಕ ಭಾಷೆ ಪಂಡದ ಇನ್ ಬರೆತೇರು. ಅಂಡ ಇಂದು ಸರಿಯಾದ ಆ ಪೇಪರ್ನು ಓದುನಾಗ ನಮಕ್ ತುಳು ಗೊತ್ತಿತ್ತಿನಾಕ್ಲೆಗ್ ಅವು ಅರ್ಥ ಹಾಕೊಂಡು ಆರ್ ಬರೆತಿನವು ಐಟಿ ಏತ್ ಮಿಸ್ಟೇಕ್ಸ್ ಉಲ್ಲಾ ಪಂಡದು. ದಯಪನ್ನ ಒಂಜಿ ಭಾಷೆನ ರಡ್ಡು ಭಾಷೆನ ತುಲನೆ ಮನ್ಪುನಾಗ ಆ ಐಕ್ ಈಕ್ವಲ್ ಆಯ್ನ ವರ್ಡ್ಸ್ ನೇ ನಮ್ಮ ಕಂಪೇರ್ ಮನ್ಪಡಾಪುಂಡು. ಅವು ಬಿಡ್ದು ಬೇತೆ ಬೇತೆನ ಕಂಪೇರ್ ಮಲ್ತ ಒಂದು ಪೋಯಡ ಅವು ಬೇತೆ ಭಾಷೆಂದೇ ಆಪುಂಡು. ಸೊ ಅಂಚಿನ ಒಂಜಿ ಕಂಪ್ಯಾರಿಸನ್ ಆರ್ ಮಲ್ತ ಒಂದು ಪೋದಿತ್ತೇರು. ಸೊ ಅಂಚಾದ್ ಯಾನ್ ತುಳುಗ ಆಯ್ನ ಇರ್ದಾತ್ರ ಒಂಜಿ ನಿಜವಾದ ತುಳು ಭಾಷೆದ ಉಪಭಾಷೆನ ಅತ್ತ ಪಂಡದ್ದು ಒಂಜಿ ಅಧ್ಯಯನ ಮಲ್ಪೊಡು ಪಂಡದು ಪಿದಾಡಿಯ. ಇದಕ್ ಒಂಜಾತ ಸಮಸ್ಯೆ ಇತ್ತ ದಯಪನ್ನಾಗ ಈ ಒಂಜಿ ಮಾವಿಳ ಸಮುದಾಯದಾದನು ಇತ್ತ ಬಗ್ಗೆ ಹೆಚ್ಚಾದ್ ಮಲಯಾಳಡ್ ಸಂಶೋಧನೆ ಆತಂಡು, ಕನ್ನಡಡ್ ಅವಡ್ ಇಂಗ್ಲಿಷ್ ಅವಡ್ ಆತೊಂಜಿ ಸಂಶೋಧನೆ ನಡತದಿಜ್ಜಾಂಡ್ ಅಂಡ ಐಡ್ದು ಬೊಕ್ಕ ಐತ ಬಗ್ಗೆ ಮಾತೊಂದು ಪೋನಾಗ ಒಂಜಾತಿ ವಿಚಾರ ಇದು ಬತ್ತಂಡು ಐಡ್ದು ಬೊಕ್ಕ ಎಂಕ ದಾದ ಅನ್ಸಂಡ್ ಪನ್ನಾಗ ಒಂದು ನಿಜವಾದಲ್ಲ ಒಂಜಿ ತುಳುತ ಉಪಭಾಷೆನೆ ದಯಪನ್ನಾಗ ಒಂದು ಒವೇ ರೀತಿದ ಸಾಮುದಾಯಿಕ ಅತ್ತೊಂದಂಡ ಪ್ರಾದೇಶಿಕ ಭಿನ್ನತೆದ ಮುಟ್ಟಂದೆಟ್ಟಿಜ್ಜಿ ಆಂಡ ಎಂಚ ಪನ್ನಗಿತ್ತೆ ಕನ್ನಡಗಿಂಚ ಕುಂದಗನ್ನಡ ಉಂಡ ದಯಪನ ಕುಂದಗನ್ನಡನ ಕನ್ನಡ ಬರ್ಪುನಕ್ಲೆಗ್ ಸುಲಭಡ ಅರ್ಥ ಮಂತೊಂದು ರ್ಯಾಪ್ ಅಂಡ ಅವಿನ್ ವಿಶ್ಲೇಷಣೆ ಮಂತೊಂದು ಪೋನಾಗ ಆ ಭಾಷೆ ನಾವು ಕನ್ನಡನೆ ಪಂಡದು ಗೊತ್ತ ಅಂಚನೆ ಒಂಜಿ ಮಾವಿಳ ತುಳುದಾದಂಡು ಉಂದುಲ ಅಂಚನೆ ದಿನ ಸರಿಯಾದ ನಮ್ಮ ತೂಂದು ಪೋಯಡ ಒಂಜಿ ತುಳುತನೆ ಉಪಭಾಷೆ ಅಂತ ಪನ್ಪನಲ್ಲಿ ಇತ್ತ ಇನಿತ್ತ ಒಂಜಿ ಉಪನ್ಯಾಸಡಿ ಯಾನೊಂಜಿ ಚೂರು ಮಾವಿಳ ಸಮುದಾಯದ ಬಗ್ಗೆ ಬೊಕ ಐತೊಟ್ಟಿಗೆ ಮಾವಿಳ ತುಳುತ ಬಗ್ಗೆ ತಿರುಪವನ್ ಪೋಪೆ ಯಾನ ಭಾಷಾ ವಿಜ್ಞಾನಿ ಅತ್ತು ಅಂಚ ಅದೊಂಜಾತ್ ಒಲಾಂಡಲ ತಪ್ಪ ಆದಿಪ್ಪರ್ಲ ಯಾವ ಪರ್ಫೆಕ್ಟ್ ಪೂಜೆ ಅಂಚ ನಿಕ್ಲೆಗ್ ಓಲಾಂಡಲ ಯಾನ್ ಮಲ್ತಿನಟ್ ನೆಟ್ ಓಲಾಂಡಲ ಅತ್ತನ ತಪ್ಪು ಅತ್ತನ ಇಂಚ ಪುಡಿತ ಇಂಚ ಅತ್ತಂದ ಅನ್ಸಂಡ ನಿಕುಲ್ ದಯಮಲ್ತದ ಎಂಕ್ ತೆರಿಪಾಲೆ ಅಂಚ ಅದು ಇತ್ತೊಂಜಿ ಯಾನಿಕ್ಲೆಗ್ ಸ್ಕ್ರೀನ್ ಶೇರ್ ಮನ್ಪ ಯಾನ್ ಬಹುಶಃ ತೋಜೊಂದೊಂದೇನಿದೆ ಈ ಒಂಜಿ ಮಾವಿಲ ಸಮುದಾಯದ ಬಗ್ಗೆ ಪನ್ನಡಂಡ ಒಂದು ಇತ್ತೆ ಕೇರಳದ ಚಿರಕಾಲ್ ಕಾಸರಗೋಡು ಕಾಂಜಂಗಾಡ್ ಕಣ್ಣೂರು ಪನ ಸಾಮಾನ್ಯದ ಕಾಸರಗೋಡು ಕಣ್ಣೂರು ಗಡಿ ಭಾಗಲೆಡ್ ಹೆಚ್ಚಾದ ತೋಜಿದ್ ಬರ್ಪುನಂಚಿನ ಒಂಜಿ ಸಮುದಾಯ ಇಂದು ಪಿರಾಕದ ಕಾಲಡ್ ಕಾಡು ಗುಡ್ಡಲೆಡ್ ವಾಸ ಮತ್ತೊಂದಿತ್ತಿನ ಒಂಜಿ ಬುಡಕಟ್ಟು ಸಮುದಾಯ ಮೊಕ್ಕಲು ಕುಮೇರಿ ಕೃಷಿ ಪನ್ನಾಗ ಸ್ಥಳಾಂತರ ಕೃಷಿ ಅಂತ ಪನ್ಪನಮ್ಮ ಒಂಜಿ ಕಡೆ ಕೃಷಿ ಮನ್ಪೇರು ಬೊಕ್ಕ ಮಕ್ತೆಲ್ ವರ್ಷ ಅಲ್ಪ ಬಿಡ್ದು ಬೇತೆ ಕಡೆ ಹೋಗ್ಪೇರು ಅಂಚಿನ ಒಂಜಿ ಕೃಷಿ ಮಲ್ತೊಂದಿತ್ತಿನ ಒಂಜಿ ಸಮುದಾಯ ಮೊಕ್ಕಲು ಅಂಚನೆ ಕಾಲಾಂತರಡ್ ಮಕ್ಕಳು ಬೇತೆ ಧನಿಕುಲ್ ನಾಡಿಟ್ಟು ಒಕ್ಕೆಲಾದಲ ಬೇರೆ ಮಂತೊಂದಿತ್ತಿನಾಕುಲು ಅಂಚನೆ ಬಟ್ಟಿ ಮನ್ಪುನಂಚಿನ ಬೇನೆಲ್ಲ ಮಕ್ಕಳು ಮಲ್ಪೇರು ಬೋಂಟೆಲ್ಲ ಮನ್ಪೇರು. ಮಾವಿಲ ಸಮುದಾಯದ ಬಗ್ಗೆ ನಮಕ್ 1933 ಮದ್ರಾಸ್ ಡಿಸ್ಟ್ರಿಕ್ಟ್ ಗೆಜೆಟ್ ಯಾರ್ದಾದೊಂಡು ಐಟ್ ದಾದ ಪನ್ಪೇರು ಪನ್ನಾಗ ಚಿರಕಾಲ್ ತಾಲೂಕುಡು ಮಾವಿಲನ್ ಪನ್ಪಿ ಸಮುದಾಯ ಇತ್ತದು ದೆಟ್ಟು ತುಳು ಮಾವಿಲನ್ ಬೊಕ್ಕ ಎಡ ಮಾವಿಲನ್ ಪನ್ಪಿ ರಡ್ಡು ಪಂಗಡಲ್ಲ ಇಂದು ಕೂಡ ಮುಪ್ಪ ಇಲ್ಲ ಮದ್ ಮರು ವಿಂಗಡಣೆ ಆತ ಮೊಕ್ಲೆನ ಗುರಿಕಾರನ್ ಚಿಂಗಂ ಪಂದಲ ಅಕ್ಲೆನ ಗುಡ್ಚಿಲನ್ ಮಾಪುರ ಪಂದ ಪನ್ಪೇರು ಪನ್ಪೇರು. ಆಕ್ಚುಲಿ ಇತ್ತನೆ ತೂಂಡ ಮೊಕ್ಲೆನ ಗುರಿಕಾರನ್ ಮೂಪನ್ ಪಂದಲ ಪನ್ಪೇರು ಮೂಪನ್ ಬಾರಿ ಮುಖ್ಯವಾಯಿನ ಒಂಜಿ ಅಕ್ಲಿಗ್ ಗುರಿಕಾರೆ ಇತ್ತ ಎಂಚ ನಮ್ಮ ತುಳು ಲೇಟ್ ಗುರಿಕಾರನ ದಾದ ಬೇರೆ ಅತ್ತಂಡ ಜವಾಬ್ದಾರಿ ಇಪ್ಪುಂಡ ಅವೇ ಮೂಪನ್ಗ್ಲೆ ಇಪ್ಪುಂಡು. ಇತ್ತ ಮಾವಿಲ ಪನ್ಪುನ ಶಬ್ದದ ಅರ್ಥನ್ ತೂಪುನಾಂಡ ಇತ್ತ ಮಾವಿಳ ಪಂದ್ಲ ಪನ್ಪೇರು ಇಂದೆತ್ತದಾದ ಪನ್ಪೇರು ಪನ್ನಾಗ ಕೆಲವು ವಿವರಣದ ಪ್ರಕಾರ ಕುಕ್ಕುದ ಇರ್ರೆ ಪಂಡದ ಅರ್ಥ ಮಾತೊಂದೇರು ದುಂಬಕುಲು ಕುಲ ಮರ್ದು ಕೊರೊಂದಿತ್ತಿನಡ ಹತ್ರ ಅಕ್ಲೆಗ್ ಈ ಪುದರ್ ಬೈತನ ಪಂದ್ ಕೆಲವು ಪನ್ಪೇರು ಕುಕ್ಕುದ ಇರೆ ಕಟ್ಟೊಂದಿತ್ತಿನಡ ಹತ್ರ ಅಕ್ಲೆಗ್ ಈ ಪುದರ್ ಬತ್ತನಂದ ಅಂಡ ಇಂದೇನು ಪೂರ ನಮ್ಮ ನಂಬರ್ ಆಪುಜಿ ಇಂದಕ್ ನಂದಾತು ಅಂತೆ ಸಂಶೋಧನೆದ ಅಗತ್ಯ ಉಂಟು ದಾಯಗಿ ಈ ಪುದರ್ ಬತ್ತನಂದ್ ಕೆಲವು ಅಭಿಪ್ರಾಯದ ಪ್ರಕಾರ ಮಾಯಿಲ ಸಮುದಾಯ ಅವೇ ಮಾವಿಲ ಸಮುದಾಯ ಅಂತ ಪನ್ಪೇರು ನಮ್ಮ ತುಳುನಾಡಿನ ಮಾಯಿಲ ಸಮುದಾಯನೇ ಮಾವಿಲ ಸಮುದಾಯ ಅಂದ್ ಈ ಸಮುದಾಯ ಮೊಗೇರ ಸಮುದಾಯಕ್ಕೆ ಮುಟ್ಟ ಉಂಡು ಇತ್ತ ತೂಂಡ ನಮಕ್ ಮಾಯಿಲೆರ ಕೋಟೆ ನಮ್ಮ ದಾದ ಪನ್ಪ ಅಲ್ಪ ಮೊಗೇರರೆ ಜಾಸ್ತಿ ಇತ್ತಿ ನಡೆದಾತ್ರ ಬಹುಶಃ ಒಂದು ಅಕ್ಲಿಗೆ ನಾನೇ ಒಂಜಿ ಕವಲ ಆದಿಪ್ಪರ್ಲ ಯಾವ ಪಂಡದ ಪನಲ್ಲಿ ಅಂಚನೆ ಮಾವಲರ್ ಪಂಡ ಆನೆಲಿನ ಮಾದವ್ ನೆಟ್ಟಕು ಬಿರ್ಸೆರಾದಿತ್ತಿನಕುಲು ಅಂಚನ ಜನಾಂಗನೆ ದುಂಬುಗು ಮಾವಿಲೆ ರಾಯರು ಪಂದಲ್ಲ ಒಂಜಿ ಅಭಿಪ್ರಾಯ ಉಂಡು. ಅಂಚ ಪಂಡದ್ದು ಮಲೈಲೆ ಮಾವಿಲರ್ ಪನ್ಪುನ ಒಂಜಿ ಕೃತಿ ಉಂಡು ಅವು ಡಾಕ್ಟರ್ R.C. ಕರಿಪತ್ ಪಂಪ ಐಟ್ ಆರ್ ಪಂತೇರು ಅಂಡ 1991 ಒಂಜಿ ಮದ್ರಾಸ್ದ ಜನಗಣತಿ ವರದಿ ದಾದಂಡು ಐಟ್ ಎ ಸ್ಟುವರ್ಟ್ ದಾದ ಪನ್ಪೇರು ಪನ್ನಾಗ ಮಾವಿಲನ್ ಪುದರ್ ಪನ್ಪುನವು ಮರ್ದದ ತಪ್ಪುರ್ದು ಬೈದನಂದು ಪನ್ಪೇರು ಆಂಡ ಇಂದು ಕೆನರಾದ ಜಾತಿ ಐನೆಡ್ದಾತ್ರ ಇಂದೆತ್ತ ವ್ಯುತ್ಪತ್ತಿನ ತುಳು ಅತ್ತಂಡ ಕನ್ನಡಡ್ ಆಗ ಕೆನರಿಸ್ ಪನೊಂದಿತ್ತೇರು ಈ ಭಾಷೆಯಲ್ಲಿ ನಾಡು ಡಾಪುಂಡು ಪಂಡದಾರ್ ಪಂತೇರು ಬಹುಶಃ ಒಂದು ಸಮಂಜಸವಾಯಿನ ಒಂಜಿ ಅರ್ಥ ಪುರ್ಪುನಂಚಿನ ಒಂಜಿ ಪಾತ್ರ ಪಂಡದ್ ಪನೊಲಿ ಇತ್ತೆ
ಮಾವಿಲ ಬೊಕ್ಕ ಮೊಗೇರ ಸಮುದಾಯಕ್ಕೆ ಒಂಜಾತ ಸಾಮ್ಯತೆ ಉಂಡು ಒಂದು ಪಂಡೆ ಅವು ಮುಖ್ಯವಾದ ಪನ್ನಾಗ ಇತ ದುಡಿ ಇಂದು ಪನ್ಪುನ ಮಾವಿಲೆರೆಗ್ಲ ಮುಖ್ಯವಾಯಿನ ಮಕ್ಳ ಇಕ್ ತುಡಿ ಇಂದು ಪನ್ಪೇರು ಬೊಕ್ಕ ಮೊಕ್ಲೆನ ಭಾಷೆದ ಒಂಜಿ ನೆನ್ ತೂನಾಗ ಒಂಜಿ ಸಾಂಪ್ರದಾಯಿಕ ತೂನಾಗ ಮೊಕ್ಲು ಕಂಡನಿಯಾಗ ಮೇರೆ ಎಂದಲ್ಲ ಬಡದಿಗ ಮೇರೆ ತಿಂದ ಪನ್ಪೇರು ರಡ್ಡ ಸಮುದಾಯಡ್ಲ ಈ ಒಂಜಿ ಒಂದು ಬಳಕೆ ತೋಜಿದು ಬರ್ಪು ಬೊಕ್ಕ ಬರಿತ ಒಂಜಿ ನೆನ್ ತೂನಾಗ ಇತ ಎಂಕ ತಿಕ್ಕಿನ ಬರಿ ಒಂಜಿ 13 ಬರಿಲು ತಿಕ್ಕದ ಮಾವಿಲ ಸಮುದಾಯದ ಅಂಚನೆ ಐಟ್ ಆ 13 ಬರಿಲೆಡ್ ಮೂಜಿ ಬಾರಿ ಮುಖ್ಯ ಅದು ಒಂಜಿ ರೀತಿ ಸಾಮ್ಯತೆ ಇಂಕ್ ತೋಜಿದ್ ಬರ್ತನು ಮೊಗೇರ ಸಮುದಾಯ ಪುನ ಕುಮೇರಿದನ್ನಾಗ ಸಾಮಾನ್ಯ ಅಂತ ಸಾಮ್ಯತೆ ಪುನ ಕೂರ್ಮರ್ ಮಿನ್ನ ಅಂದ್ ಕಿನ್ನೆದನ್ನ ಅಂದುಂಡು ಕಿನ್ನಿ ಮಿನ್ನ ಬಹುಶಃ ಅಂತ ಸಾಮ್ಯತೆ ತೋಜುಂಡು ಮರ್ದರನ್ನ ಅಂದುಂಡು ಮದ್ಮರ್ ಮಿನ್ನ ಒಂದು ಅಂತ ಸಾಮ್ಯತೆ ತೋಜುಂಡು ಬಹುಶಃ ಒಂಜಿ ರೀತಿದ ಕವಲ್ ಆದಿಪೂರ್ಲಿ ಪಂಡದ ಇಂಕ್ ತೋಜುಂಡು ಈ ಮಂಗಳಂ ಕಳಿ ನಲಿಕೆ ಅಂದು ಮೊಕುಲು ಜನಪದವಾದ ನಲಿಪುನಂಚಿನ ಒಂಜಿ ನಲಿಕೆ ಅಂದು ಸಾಮಾನ್ಯವಾದ ಅಕಲ್ನ ಮದಿಮೆದ ಪೊರ್ತುಡು ಅತನ ಬೇತ ಪೊರ್ತುಡ್ಲ ನಲಿಪೇರು ಅಂದೇಕ್ ಒಂಜಿ ಸರ್ಕ್ಯುಲರ್ ಮೋಷನ್ ಡಾಕುಲ್ ನಲ್ತೊಂದು ಪೋಪೇರು ದುಡಿ ಬೊತ್ತೊಂಡು ಮೂಪನ್ ದುಡಿ ಬೊಟ್ಟೊಂದಿಪ್ಪೆ ನಕುಲು ನಲ್ತೊಂದಿಪ್ಪೇರು ಅವು ಐಕ್ ಬೋಡಾಯಿನ ಪದಕುಲ್ಲ ಉಲ್ಲ ಆ ಪದಕ್ಲಿ ನಕುಲು ಪನೊಂದು ನಲ್ತೊಂದಿಪ್ಪೇರು ದುಡಿ ಇಂಚೆ ಇಪ್ಪುಂಡಿತ್ತ ಫೋಟೋ ನಿಕು ತೂಂದುಳಾರು ಒಂದು ಪೆಲತ್ತ ಮರಟ್ಟು ಮನ್ಪೇರು ಒಡೊತ್ತನ ಮಂಗನ ಚೋಲಿ ಹಿಡ್ದು ಮನ್ಪೇರು ಇತ್ತ ಬೇತೆ ಬೇತೆ ರೀತಿಡ್ಲ ಮನ್ಪೇರು ಐತ ಮಾವಿಲ ತುಳುತ್ತ ಬಗ್ಗೆ ಪನೊಡಾಂಡ ಯಾನು ಮಸ್ತ್ ಡೀಪ್ ಆದ್ ಪೋಪುಜಿದೆ ಪನ್ನಾಗ ಲ್ಯಾಂಗ್ವೇಜ್ ಪನ್ನಾಗ ಮಸ್ತ್ ಬೋರಿಂಗ್ ಆಪುಂಡಿಕ್ಲೆಗ್ ಅಂಚ ಅದು ಮೇಲ್ ಐನೊಂತೆ ಐತ ಅರ್ಥ ಮಂತೊಂಡ್ರೆ ಪೋಪೆ ಇಂದಕ್ ಮಾರ್ಕೋಡಿ ಪಂದ್ಲ ಪನ್ಪೇರು ಅಂಡ ಬಹುಶಃ ಮಾವಿಲ ತುಳುಂದು ಪನ್ಪುನನೆ ಸಮಂಜಸವೈನ ಶಬ್ದ ಅಂತ ಇಂಕ್ ತೋಜುಂಡು ಇಂದೊಂಜಿ ತುಳು ಭಾಷೆದ ಅಪಭ್ರಂಶ ರೂಪ ಇಂದೆಟ್ ಒಂತೆ ಕನ್ನಡ ಬೊಕ್ಕ ಮಲಯಾಳಂದ ಜಾಸ್ತಿ ಪ್ರಭಾವ ಅಂದೆಟ್ ತೋಜಿದ್ ಬರ್ಪುಂಡು ಕನ್ನಡದ ಒಂತೆ ಕಮ್ಮಿಂದೆ ಪನೊಲಿ ಸಾಮಾನ್ಯ ತುಳು ಬೊಕ್ಕ ಮಾವಿಲ ತುಳುಕು ಇಪ್ಪುನಂಚಿನ ಕೆಲವೊಂಜಿ ಸಾಮ್ಯತೆಲು ಕೆಲವೊಂಜಿ ವ್ಯತ್ಯಾಸಲೆನ್ ನಾನು ಪಟ್ಟಿ ಮಲ್ತೊಂದು ಪೋತೆ ಇತ್ತೆ ಸಾಮಾನ್ಯವಾದ ಬಾಕಾರ ತುಳುತ್ತ ಬಾಕಾರದ ದಂಡು ಅವು ಮಾವಿಲ ತುಳುಟು ಪಾಕಾರ ಆಪುಂಡು ಬೇಲೆ ಎಂದು ಪನ್ಪುನಲ್ಪ ಪೇಲೆ ಎಂದ್ ಆಪುಂಡು ಬಜಿಲಿಂದ ಪನ್ಪುನ ಪಜಿಲಿಂದ ಆಪುಂಡು ಬೇರೆಂದು ಪನ್ಪುನ ಪೇರಿಂದ ಆಪುಂಡು ಬಜ್ಜೆ ಇತ್ತಿನ ಪಜ್ಜೆ ಪಾಕಾರ ಬರ್ಪುಂಡು ಅಂಚನೆ ಬಾಕಿಲಿಂದ ಪನ್ಪುನೆಕ್ ಪಾಕಿಲ್ ಇಂದು ಮಾವಿಳ ತುಳುಟು ಒಂಜಿ ತೋಜಿದ್ ಬರ್ಪುನ ಒಂಜಿ ಧ್ವನಿಮಾ ವ್ಯತ್ಯಾಸ ಅಂದು ಅಂಚನೆ ಸಾಮಾನ್ಯ ತುಳುತ್ತ ಸಾಕಾರದ ಅದೊಂಡು ಅವು ಮಾವಿಲ ತುಳುಟ್ಟು ಬನ್ನಾಗ ಚಾಕಾರ ಪನ್ನಾಗ ಸುಣ್ಣ ಅಂದಿತ್ತಂಡ ಚುನ್ನ ಬರ್ಸ ಅಂದಿತ್ತಂಡ ಪೆರಿಚ ಪನ್ನಾಗ ಬರ್ಸ ಅವು ಒಂತೆ ಸ್ಪ್ಲಿಟ್ ಆಪುಂಡು ಪೆರಿಚ ಅಂದ ಆಪುಂಡು ಅಲ್ಪ ಐದಕ್ಕ ಸಾಮಾನ್ಯ ತುಳುತ್ತ ರಾಕಾರದ ಅದೊಂಡು ಆ ಮಾವಿಲ ತುಳುಟ್ಟು ಒಂಜಿ ವಿಶೇಷ ಡಾಕಾರ ಡಾ ಡಾ ಅಂದ್ ಪನ್ಪೇರು ಇತ್ತೆ ತಾರೆ ಅಂದಿತ್ತಂಡ ತಾಡೆ ಬಾರೆ ಅಂದಿತ್ತಂಡ ಬಾಡೆ ಅತನ ಬಾಡ ಪಾಡೆ ಅಂಚ ನೆಟೆ ಬಾಕಾರ ಪಾಕಾರ ಆಪುನೆಲ್ಲ ತೂವಲಿ ರಾಕಾರ ಡಾಕಾರ ಆಪುನೆಲ್ಲ ನೆಟೆ ತೂವಲಿ ಸಾಮಾನ್ಯ ತುಳುತ್ತ ಒಂಜಿ ತಾಕಾರದ ಅದೊಂಡು ಒಂದು ಮಾವಿಲ ತುಳುಟ ಅನಗ ಚಾಕಾರ ಆಪು ತಪ್ಪು ಅಂದಿತ್ತಿನ ಚಪ್ಪು ತಾ ಇತ್ತಿನ ಚ ತಿಡ್ತಂದಿತ್ತಿನ ಚಿಡ್ತಂದ ಆಪುಂಡು ಇಂದು ನಮ್ಮ ಕೆಲವೊಂಜಿ ಪ್ರಾದೇಶಿಕ ಭಿನ್ನ ತುಳುಟ್ಲ ಸಾಮುದಾಯಿಕ ಭಿನ್ನ ತುಳುಟ್ಲ ಅಂದ ಒಂಚ ತೋಜಿದ್ ಬರ್ಪುಂಡು ಅಂಚನೆ ಲಾಕಾರದ ಅದೊಂದು ಳಾಕಾರ ಆಪುಂಡು ಜಾಲು ಅಂದಿತ್ತಂಡ ಇಂದು ಜಾಳು ಓಲು ಅಂದಿತ್ತಂಡ ಎಳ್ಳು ಅಂದ ಆಪುಂಡು ನೆಟೆ ಬೊಕ್ಕ ದಾಕಾರ ತೂಪುನಂಡ ಈ ದಾಕಾರ ಅಂದ್ ಪನ್ಪುನ ಚಾಕಾರ ಆಪುಂಡು ದಿಕ್ಕೇಲು ಅಂದಿತ್ತಿನ ಚಿಕ್ಕೇಲು ದಾಯಿ ಇತ್ತಂಡ ಚಾನೆ ಚಾನೆ ದಾನೆ ಅಂಚಿನ ಅರ್ಥ ಬರ್ಪುಂಡು ಬೊಕ್ಕ ಹೆಚ್ಚಾದ ನೆಟ್ಟು ತೋಜಿದ್ದು ಬರ್ಪುನ ಒಂಜಿ ವಿಶೇಷ ಲಕ್ಷಣದ ಪನ್ನಗ ಪನ್ಪುನ ಲೋಕಾಪುನ ಅಂಕಾರ ಲೋಕಪಾಪುನ ತೋಜಿದ್ ಬರ್ಪುಂಡು ಎಂಚ ಅಂದಿತ್ತಂಡ ಎಚ್ಚ ಎಂಕ್ಳು ಅಂದಿತ್ತಂಡ ಎಕ್ಳ ಅಂಚಿ ಇತ್ತಂಡ ಅಚ್ಚಿಪ್ಪ ಇಂಚಿ ಇತ್ತಂಡ ಇಚ್ಚಿಪ್ಪ ಎಂಕ್ ಅಂದಿತ್ತಂಡ ಎಕ್ ಪಾಂತೆ ಅಂದಿತ್ತಿನ ಶಬ್ದ ಪಾತೆ ಅಂದ ಸೊ ಅಂಚ ಒಂಜಿ ಲೋಪಾಪುನೆ ನಮ್ಮ ತೂವಲಿ ಅಂಚನೆ ಪದಾದಿದ ಊಕಾರದ ದಂಡು ಮಾವಿಲ ತುಳುಟು ಕೆಲವೊಂಜಿ ಕಡೆ ಈಕಾರ ಆಪುಂಡು ಉಂಡು ಅಂದಿತ್ತಂಡಕ್ಲು ಇಂಡು ಉಲ್ಲೇರು ಅಂದಿತ್ತಂಡ ಇಳ್ಳೇರು ಅಂಚ ಬರ್ಪುಂಡು ನನ್ನ ಆಕೃತಿಮ ವ್ಯವಸ್ಥೆದ ಬಗ್ಗೆ ತೂಪುನಂಡ ನೆಟ್ ಲಿಂಗ ವ್ಯವಸ್ಥೆದ ಬಗ್ಗೆ ಪನ್ಪುನಂಡ ನೆಟ್ ಸಾಮಾನ್ಯವಾದ ದ್ರಾವಿಡ ಭಾಷೆಲೆಡು ಮೂಲ ದ್ರಾವಿಡ ಭಾಷೆಲೆಡ್ದ ಒಂಜಿ ಲಕ್ಷಣದಾದಂದು ಪನ್ನಾಗ ರಡ್ಡೇ ಲಿಂಗ ಇಪ್ಪು ನಾವು ಐಟ್ ಸ್ತ್ರೀಲಿಂಗ ಅಂದಿಪ್ಪುಜಿ ಆ ಒಂಜಿ ಲಕ್ಷಣ ಈ ಒಂಜಿ ಮಾವಿಡ ತುಳುಟ್ಲ ಬರ್ಪುಂಡು ಸಾಮಾನ್ಯ ತುಳುಟು ನಮ್ಮ ಸ್ತ್ರೀಲಿಂಗ ಪುಲ್ಲಿಂಗ ನಪುಂಸಕ ಲಿಂಗ ಅಂದ್ ವರ್ಗೀಕರಣ ಮನ್ಪೊಲಿ ಅಂಡ ಮಾವಿಡ ತುಳುಟು ರಡ್ಡೇ ಲಿಂಗ ಬರ್ಪುಂಡು ಸ್ತ್ರೀಲಿಂಗ ನಕುಲು ನಪುಂಸಕ ಲಿಂಗ ಅದೇ ಅಕುಲು ಗಳಸೇರು ಇತ್ತೆ ಆಯಿ ಇಂದ್ ಪನ್ಪುನಿಕ್ ಆಯಿ ಇಂದ್ ಪನ್ಪೇರು ಆಲ್ ಪನ್ಪುನಿಕ್ ಅದು ಪನ್ಪೇರು ಪನ್ನಾಗ ಒಂಜಿ ವಸ್ತುನ್ ಪನ್ಪುಲೆಕ್ಕ ಅದು ಪನ್ಪೇರು ಅವು ಪನ್ಪುನಿಕ್ ಅವು ಉಂದೆ ಅಕುಲು ಗಳಸುವೇರು
ಅಂಚನೆ ಬಹುವಚನದ ಬಗ್ಗೆ ಪನ್ಪುನ ಸಾಮಾನ್ಯ ನಮ್ಮ ತುಳುಟು ಬರ್ಪುನ ಒಂತೆ ವ್ಯತ್ಯಾಸ ತೋಜಿದ್ ಬರ್ಪುಂಡು ಐಟ್ ಕ್ಳ ಕ್ಳು ಕ್ಳು ಗ್ ಗಳು ಇಂಚ ತೋಜಿದ್ ಬರ್ಪುಂಡು ಇತ್ತೆ ಲೂಕಾರ ಜಾಸ್ತಿ ಬಳಕೆ ಆಪುಜಿ ಎಂಕುಲು ಒಂದಿತ್ತುಂಡ ಅಲ್ಪ ಎಕ್ಳ ಅಕ್ಕುಲು ಒಂದಿತ್ತುಂಡ ಅಗಳ ಮರಕ್ಕುಲು ಒಂದಿತ್ತುಂಡ ಮರಕ್ಳು ಮೀನುಲು ಒಂದಿತ್ತುಂಡ ಮೀನುಗಳು ಅಂಚ ಗಿಳು ಕಿಳು ಇಂದು ಅಂತೆ ಜಾಸ್ತಿ ಬರ್ಪುಂಡು ಲೂ ಅಂತ ಕಮ್ಮಿ ತೋಜಿದ್ ಬರ್ಪುಜಿ ಸಂಖ್ಯಾ ವಾಚಿಲ್ಯದ ಬಗ್ಗೆ ಪನ್ಪುನಂಡ ಇತ್ತೆ ಒಂಜಿ ರಡ್ಡು ನಮದಾದ ಪನ್ಪ ಅವು ಸಾಮಾನ್ಯವಾದ ಐಟಂತೆ ಮಿಕ್ಸ್ ತೋಜಿದ್ ಬರ್ಪುಂಡು ಅಂತೆ ಎಲ್ಲಿಯ ಸಂಖ್ಯೆಲು ಪೂರ ಸಾಮಾನ್ಯವಾದ ತುಳುಕು ಸಾಮ್ಯತೆ ಉಂಡು ಮಲ್ಲ ಮಲ್ಲ ಸಂಖ್ಯೆಲೆಗ್ ಪೋನಾಗ ಒಂತೆ ಮಲಯಾಳಂದ ಪ್ರಭಾವ ತೋಜಿದ್ ಬರ್ಪುಂಡು ಒಂಜಿ ರಡ್ಡು ಮೂಜಿ ನಾಲ್ ಮುಟ ಒಂಜೇ ಲೆಕ್ಕ ನಮ್ಮ ತುಳುಕ್ಲ ಮಾವಿಲನ್ ತುಳುಲ ಒಂಜೇ ಲೆಕ್ಕ ಉಂಡು ಐನುಗಕ್ಲು ಅಂಜಿ ಪನ್ಪೇರು ಒಂದು ಮಲಯಾಳಂದ ಒಂಜಿ ಪ್ರಭಾವ ಆಜಿಗ್ 6 ಏಳಿಗ್ ಏಯಿ ಇಂದ್ ಪನ್ಪೇರು ಎಣ್ಮಗ್ 8 ಒರುಂಬಗ್ 9 10 10 ಪನ್ಪೇರು 11 ಬೊಕ್ಕ ಎಂಚ ಪನ್ನಗ 11 12 13 14 ಅಂಚ ಬರ್ಪುಂಡು ಬೊಕ್ಕ 20 ಬರ್ಪುಂಡು 100ಗ್ 100 ಸಾರಗ್ 1000 ಲಕ್ಷಗ್ ಲಕ್ಷಂ ಬೊಕ್ಕ ನಮಕೊಂತೆ ಬಹುಶಃ ಮಲಯಾಳಂದ ಪ್ರಭಾವದ ಹತ್ರ ಬದಲಾದಿಪ್ಪರಲ್ಲ ಯಾವ ಅಂಚನೆ ತುಳು ಬೊಕ್ಕ ಮಾವಿಲ ತುಳುಟ್ಟು ಕೆಲವೊಂಜಿ ಶಬ್ದಲೆನ್ ತೂಪುನಾಂಡ ಮಸ್ತ್ ದಿಂಜ ಸಾಮ್ಯತೆಲೆನ್ ತೋಜಿದ್ ಬರ್ಪುಂಡು ಪಂಡೆ ಆ ಶಬ್ದಲ್ ಇಂಚ ಉಂಡು ಬನ್ನಾಗ ಇತ್ತೆ ಆಕಂದು ಪನ್ಪುನೆಕ್ ನಮ್ಮೆಟ್ಟು ನೋಪುಂದು ಪನ್ಪ ಅಕುಲ್ಲ ನೋಪುಂದೆ ಪನ್ಪೇರು ಆ ಒಂಜಿ ಬಳಕೆನೆ ಉಂಡು ಲಪ್ಪುಂದು ಪನ್ಪುನೆಕ್ ಲಪ್ಪು ಎನ ಕಡೆ ಪನ್ಲೆಕ್ಕ ಲಾಕಾರ ನೆಟೆ ಲಾಕಾರ ಸೊ ಲಪ್ಪು ಉಂದುಂಡು ಲೆಪ್ಪು ಲೆಪ್ಪುಂದೆ ಪನ್ಪೇರು ಅಡ್ಪಿಲ್ಗ್ ಅಡ್ಕಳ ಗುವೆಲ್ ಕುವೆಲ್ ನೆಟೆ ಗಾಕಾರ ಪೋದು ಕಾ ಬರ್ಪುಂಡು ಗುವೆಲ್ ಕುವೆಲ್ ಆಪುಂಡು ಪಿಕಾಸ್ ಪಿಕಾಸ್ ಬಲ್ಲು ಪಲ್ಲು ನೆಟೆ ಬಾಕಾರ ಪಾಕಾರ ಆಪುಂಡು ನಾಯಿರು ನಾಯಿರು ಚನಿಲ್ಗ್ ನನಿಲು ಪನ್ಪೇರು ನೆಟೆ ಚಾಪೋದು ನಾ ಆಪುಂಡು ಪಗೆಲ್ ಪಗಲ್ ಮಧ್ಯಾಹ್ನ ಮದೆನ ನೆಟೆ ಅಡಿ ಒತ್ತು ಅಂತೆ ಕಮ್ಮಿ ಈ ಭಾಷೆ ಅಂತೆ ಮದೆನ ಅಂದ ಆಪುಂಡು ಅಂಚನೆ ದಿಕ್ಲೆದ ಬಗ್ಗೆ ಪನ್ಪುನಂಡ ಆಲ್ಮೋಸ್ಟ್ ನಮ್ಮ ತುಳುಕ್ತ ಎಂಚಂಡು ಅಂಚನೆ ಉಂಡು ತೆಂಕಾಯಿ ತೆಣಕಾಯಿ ಪನ್ಪೇರು ಬಡ್ಕಾಯಿಗ್ ಎಕಡದ ಒಂಜಿ ಧ್ವನಿಮಾದ ಒಂಜಿ ರೂಲ್ ದಾದಂಡು ಅಂಚನೆ ಬಾ ಎತ್ತಿನ ಪಾ ಆಪುಂಡು ಅಂಚ ಅದು ಪಡಕಾಯಿ ಆಪುಂಡು ಮೂಡಾಯಿ ಮೂಡಾಯಿ ಆದೆ ಉಂಡು ಪಡ್ಡಾಯಿ ಪಡ್ಡಾಯಿ ಮಿತ್ತಂದು ಪನ್ಪುನೆ ಕಕ್ಕಲು ಮಿತ್ತಂದಲ ಪನ್ಪೇರು ನಿರ್ಪಾಂದಲ ಪನ್ಪೇರು ನೆಟೆ ಒಂಜಿ ನಮ್ಮ ಗಮನದಾದ ದಿವೋಡು ಪನ್ನಾಗ ಈ ಒಂಜಿ ಮಾವಿಲ ತುಳುಟು ಈ ಪ್ರಾದೇಶಿಕ ಭಿನ್ನತೆ ದಿಂಜ ಉಂಡು ಪನ್ನಾಗ ಒಂಜಿ ಕೈತಲ್ದ ಪ್ರದೇಶಲೆಡೆ ಹಳ್ಳಿಲೆಡೆ ಬೆತೆ ಬೆತೆ ಶಬ್ದಲೇನು ಗಲಸುನೆ ನಮ್ಮ ತೂಲಿ ಅಂಚ ಅದು ಐತ ಬಗ್ಗೆಲ್ಲ ಜಿಂಜ ಅಜ್ಜಿ ವನಸಾಂಡಾಕೇನೆಕ್ ಕಂಚಿ ಪರ್ಕತರ ಅಂತ ಕೇನ್ವೇರು ಅವು ಅವೇ ಕುಡಂಜಿ ಕಡೆಟ್ ತೆಲಿ ಪರ್ಕತರ ಅಂತ ಕೇನ್ವೇರು ಆಂಡ ನನ್ನೊಂಜಿ ವಿಶೇಷದಾದ ಪನ್ನಾಗ ಕಂಜಿ ಬೊಕ್ಕ ತೆಲಿಕ್ ಅವೇ ಆಯ್ನ ವ್ಯತ್ಯಾಸಲು ರಡ್ಡು ಶಬ್ದಲ್ಲ ಅಲ್ಪಲ್ಲ ಅಂಡ ಗಂಜಿ ಪಂಡ ಗಂಜಿ ತೆಲಿ ಪಂಡ ತೆಲಿ ಇಂದು ಪನ್ಪತೆ ಇತ್ತೆ ಒರ್ತಿ ಅಂಚನೆ ಮದಿಮೆ ಆದ ಬೊಕ್ಕೊಂಜಿ ಊರಿಗೆ ಪೋನಾಗ ಅಲೆಗೆ ಕೇಂಡೇರಿಗೆ ಅಲ್ಪ ವನಸ ಮನ್ಪೋನ ಕೆನಿಕ್ ಕಂಜಿ ಪರ್ಕು ಅನ್ನೋದನ್ನ ಕೇಂಡೇರಿಗೆ ಅಲೆಗ್ ಅಕಲ್ನ ಉರುಡು ಗಂಜಿ ಪಂಡ ತೆಲಿಯಿಂದ ಅರ್ಥ ಮೊಕಲ್ನ ಉರುಡು ತೆಲಿ ಪಂಡ ಗಂಜಿಯಿಂದ ಅರ್ಥ ಸೊ ಅಲೆಗ್ ಮಂಡೆ ಬೆಚ್ಚಣಿಗೆ ಮುಕುಲ್ದಾದ ಇಂಕ ವನಸ್ಸಿಗೆ ತೆಲಿ ಕೊರ್ಪೇರದನ್ನ ಸೊ ಅಂಚಿನ ವ್ಯತ್ಯಾಸ ಆ ಒಂಜಿ ನೆಟ್ ತೋಜಿದು ಬರ್ಪುಂಡು ಅಂಚನೆ ಚಿಡ್ತು ಪನ್ಪುನ ತಿರ್ತಗ್ ಚಿಡ್ತು ಪನ್ಪೇರು ಎಕಡೆ ಪನ್ಲೆಕ್ಕ ತಾಕಾರ ಚಾಕಾರ ಆಪುಂಡು ಬಲ ಬಲ ಅಂದ್ ಪನ್ಪುನೆಕ್ ಪನ ಬಲ ಭಾಗ ಅಂದ್ ಪನ್ಪುನೆಕ್ ಬಲತ್ತಂದ್ ಪನ್ಪುನೆಕ್ ಬಲತ್ತಂದೆ ಪನ್ಪೇರು ದತ್ತಂದ್ ಪನ್ಪುನೆಕ್ ಡೆತ್ತಂದ್ ಪನ್ಪೇರು ಬಹುಶಃ ಎಡೆತ್ತು ಪೋದು ಡೆತ್ ಆತಂಡು ಉಲಾಯಿಂದ್ ಪನ್ಪುನೆಕ್ ಲಾಯಿ ಅತಂಡ ಲಾಯಿ ನೆಟೆ ಊಕಾರ ಬರ್ಪುಜಿ ಖಾಲಿ ಲಾಯಿ ಲಾಯಿ ಪಿದೈ ಇಂದ್ ಪನ್ಪುನೆಕ್ ಅವೇ ಸೇಮ್ ಪಿದೈ ದೂರ ದೂರ ಕೈತಲ್ಲು ಪನ್ಪುನೆಕ್ ಗಿಟ್ಟ ಕಿಟ್ಟ ಕೈತಳ್ಳು ಇಂಚ ಬಳಕೆಲು ಉಲ್ಲ ಸಂಬಂಧ ವಾಚಿದ ಬಗ್ಗೆ ಪನ್ಪುನಾಂಡ ಅಮ್ಮೆ ಎಂದು ಪನ್ಪುನ ಶಬ್ದ ಉಂಡಕ್ಲೆಂಟ ಅಮ್ಮೆ ಅಪ್ಪೆ ಉಂಡು ಅಜ್ಜಗ್ ಉಂಗಮ್ಮೆ ಅತ್ತಂಡ ತೊಂಡಮ್ಮೆ ಎಂದು ಪನ್ಪೇರು ಅಜ್ಜಿಗ್ ಉಂಗಪ್ಪೆ ಅತ್ತಂಡ ಉಂಗಪ್ಪೆ ತೊಂಡಿ ಅಪ್ಪೆ ಅಂಚನೆ ಪನ್ಪೇರು ತಿದ್ಯಮ್ಮೆಗ್ ಕುഞ്ഞಪ್ಪ ತಿದ್ಯಪ್ಪೆಗ್ ಕುഞ്ഞಮ್ಮ ಮಾಮಿ ಮಾಮಿ ಮಾಮುಗು ಮಾಮೆ ಎಂದು ಪನ್ಪೇರು ಅರುವದೆ ಮರ್ಮೈ ಇಂದು ಉಂಡಕ್ಲೆಂಟ್ ಮಗಲು ಮಗಳು ಮಗೆ ಮಗೆ ಸೊ ಇಂಚಿನ ಶಬ್ದಲು ಉಲ್ಲ ಬೊಕ್ಕ ಮರ್ಮಯಾಗ ಎಕಡೆ ಪನ್ಲೆಕ್ಕ ಮರ್ಮಯಾಗ್ಲ 60 ಒಂಜೆ ಶಬ್ದ ಉಂಟು ಮರ್ಮಲ್ ಮರ್ಮಾಳು ಪಲಯಗ್ ಪಡಯಿ ಎಂದು ಪನ್ಪುನು ಮೆಗ್ಗೆಗ್ ಮೆಗ್ಗೆನೆ ಪಲಿ ಪಡದಿ ಪಲ್ದಿ ಇಂದು ಪನ್ಪುನ ಪಡದಿ ಅಲ್ಪ ಲಾಕಾರ ಡಾಕಾರ ಆಪುನು ಮೆಗ್ದಿ ಮೆಗಿದಿ ಬಾವೆಗ್ ಪಾಪೆ ಬಾ ಪಾಪುಂಡು ವಾಲ ಪಾನೆ ಆಪುಂಡು ನನಿಕೆ ನನ್ಕನ್ ಆಪುಂಡು ಮೈತಿ ಡಿ ಇಂದಿತ್ತನ ಮೈತಿ ಟೀ ಆಪುಂಡು ಬಾಲೆ ಪಾಲೆ ಕಂಡನಿ ಮೇರೆ ಎಂದು ಪನ್ಪುನು ಬೊಡೆದಿ ಮೇರ್ತಿಂದ ಪನ್ಪುನು ಅಂಚನೆ ಕೆಲವೊಂಜಿ ಶಬ್ದಲು ಇನಿ ನಮಕ್ ತುಳುಟು ತುಯ್ಯರ ತಿಕ್ಕುಜಿ ಅಂಡ ಅವು ಬಹುಶಃ ಒಂಜಿ ಕಾಲ ತುಳುಟೆ ಗಲಸ ಒಂದಿತ್ತಿನವು ಅಂಡ ನಮಕ್ ನಮ್ಮ ಸಾಮಾನ್ಯ ತುಳುಟಿಜಿ ಅಂಡ ಮಾವಿದ ತುಳುಟ ಉಂಡು
ಉದಾಹರಣೆಗೆ ಒಂಜಿ ಶಬ್ದ ಉಂಡು ಸಾದಿಗ್ ಗಲಸು ನಂಚಿನ ಶಬ್ದ ತೆರ್ಬಟೆ ಪಂಡದು. ಇತ ಅರುಣಾಬ್ಜ ಕವಿನ ಒಂಜಿ ಮಹಾಭಾರತ ಕೃತಿಟ್ ಒಂಜಿ ಬರ್ಪುಂಡು ಐರಾವತ ಪ್ರಸಂಗ ಅಂದುಂಡು ಐಟ್ ಒಂಜಿ ಸಾಲ್ ಬರ್ಪುಂಡು ವ್ಯೋಮೋಂಕ ಪೃಥ್ವೀಕ ತೆರ್ವಟೆ ತಾನೆ ಆಕವಾಡು ಉಂದು. ಅರ್ಜುನೆ ಐರಾವತನ್ ಕೊರಡು ಪಂಡದ್ ಇಂದ್ರಡ ಕೇನ್ನಾಗ ಇಂದ್ರ ದಾದ ಪನ್ಪೆ ಪನ್ನಾಗ ಸ್ವರ್ಗಗ್ಲ ಭೂಮಿಗ್ಲ ನಡುಟ್ ಒಂಜಿ ಸಾದಿ ಮಲ್ಪುಲ ಅಂದ್ ಪನ್ನ ತೆರ್ವಟೆ ಮಲ್ಪುಲ ಅಂದ್. ಆ ಅಪಗ ಇತ್ತಿನಂಚಿನ ಆ ಶಬ್ದ ತೆರ್ವಟೆ ಇನಿ ಮುಲ್ಪ ಮಾವಿಲ ತುಳುಟು ತೆರ್ಬಟೆ ಪಂಡದ್ ಬಲಕೆಡುಂಡು. ಐಡ್ದಕ್ಕ ಕೊಂಬತ್ತಿ ಅಂತ ಪನ್ನಾಗ ಮುಗೇರದ ಒಂಜಿ ಮೂಲ ಶಬ್ದ ಕೊಂಬೆ ಅಂತ ಪನ್ಪೇರು ಕೊಂಬತ್ತಿ ಅವು ಇನಿಕ್ಲ ಅಲ್ಪ ಗಳಸೇರು ನಮ್ಮ ಐನ್ ಮುಗೇರು ಮುಯೇರು ಅಂಚ ಪಂಡದ್ ಮಲಯಾಳಂದ ಒಂಜಿ ನೆಟ್ ಪನ್ಪಾಯನ್. ಅಂಚನೆ ಮದ್ಕ ಅಂತ ಇತ್ತ ಮಲ್ಲ ಕೆದುಕು ಮದಗ ಅಂತ ಪನ್ಪೇರು ಅವು ಸಾಮಾನ್ಯವಾದ ಕನ್ನಡ ಬಳಕೆ ಉಂಟು ಮದಗ ಅಂತ ಮದಗದ ಕೆರೆ ಅಂತ. ಅಕ್ಕಲು ಇನಿಕ್ಲ ಅಂಚಿನ ಮಲ್ಲ ಕೆರೆಕ್ ಅತನ ಕೆರೆಗೆ ಒಟ್ಟಾರೆ ಅದು ಮದ್ಕ ಪಂಡದ್ ಗಲಸೇರು. ಬೊಕ್ಕ ಕಾಟ್ ಎಂದು ಪಂಡ ಗಾಳಿ ಬಂದ ಅರ್ಥ ಇಂದು ಮಲಯಾಳ ತಲಕ ತೋಜು ನಾಂಡ ಬಹುಶಃ ದ್ರಾವಿಡ ಶಬ್ದನೇ ಅದು ಕೂಡದು ಬೆತೆ ಬೆತೆ ರೀತಿದ ಕಾಟ್ ಎಂದು ಪಂಡದ್ದು ಮೊಗವೀರ ಸಮುದಾಯ ಗಳಸುವೇರು. ಅರುಣಾಬ್ಜನ ಭಾರತಡೊಂಜಿ ಸಾಲುಂಡು ಅರಬೇಸ್ಯತ್ತ ಕಾತ್ಕ್ ಕಾನನಂತ ವಂಶಕ್ಕುಳೆ ಸಂಘೋ ಒಂದು ಪನಗ ಅರಬೇಸ್ಯದ ಗಾಳಿಗೆ ಕಾಡದ ಬೆದರಲೆದ ಸಮೂಹ ಪಂಡದು ಅಂಚ ಅದು ಬಹುಶಃ ಈ ಒಂಜಿ ಶಬ್ದ ಅಲ್ಲ ಈ ಒಂಜಿ ಒಂದು ಮೂಲ ಶಬ್ದನೆ ಅವೇ ನಕ್ಲು ಉರಿತೊಂದೇರು. ಅಂಚನೆ ನಮ್ಮ ಈ ಪರಿಶಿಷ್ಟ ವರ್ಗದ ತುಳುಕು ಮಾವಿಲ ತುಳುದಾದಂಡು ಸಾಮಾನ್ಯವಾದ ಒಂಜಿ ಸಾಮ್ಯತೆ ಮಸ್ತ್ ತೋಜಿದ್ ಬರ್ಪುಂಡು ಅವು ಒಂಜಿ ಸ್ವಾಭಾವಿಕವಾಯಿನವು. ಎಕಡೆ ಪನ್ಲೆಕ್ಕ ಮೇರೆ ಮೇರ್ತಿ ಜಿಕ್ಕೆ ಬಾಲೆಗೆ ಜಿಕ್ಕೆ ಎಂದು ಪನ್ಪುನು ಜೋಕ್ಲೆಗೆ ಜೇರ್ಗಳು ಎಂದು ಪನ್ಪುನು ಅಲ್ಪ ಬಹುವಚನ ಜೇರ್ಗಳು ಐಡ್ದಕ್ಕ ಮದಿಮೆ ಅಂತ ಪನ್ಪುನೆಕ್ ಚುಳ್ಳಿಯಲ್ ಇಂದು ಈ ಒಂಜಿ ವೈಶಿಷ್ಟ್ಯ ನೆಟ್ಟು ತೋಜಿದ್ ಬರ್ಪುಂಡು. ನನ್ನ ವಾಕ್ಯ ರಚನೆದ ಬಗ್ಗೆ ಪನ್ಪುನಾಂಡ ಐತ ನಿನ್ನ ಪುದರ್ ಎಂಚ ಅಂದಿತ್ತುಂಡ ನಿನ್ನ ಪುದಾರು ಎಚ್ಚ ಇಂಚ ಬರ್ಪು ಪುದಾರು ಪನ್ಪೇರಕಲು ನಿನ್ನ ಪುದಾರು ಎಚ್ಚ. ಆರು ಓಲುಳ್ಳೇರು ಪನ್ಪುನೆಕ್ ಅಗಳು ಎಳ್ಳುಳ್ಳೇರು ಅಗಳು ಪನ್ಪೇರು ಆರು ಪನ್ಪುನೆಕ್ ಅಗಳು ನಿಕ್ಕುಲು ಈರು ಪನ್ಪುನೆಕ್ ನಿಕ್ಕೇರು ಪನ್ಪೇರಕಲು. ಯಾನ್ ಕೂಲಿ ಬೇಲೆ ಮಲ್ತೊಂದುಲ್ಲೆ ಏನು ಎಂದು ಪನ್ಪೇರು ಯಾನ್ ಬರ್ಪುಜಿ ಏನು ಕೂಲಿ ಕಜ್ಜ ಮಾಟೊಂಡುಳ್ಳೆ ಕೂಲಿ ಕಜ್ಜ ಬೇಲೆಗೆ ಕಜ್ಜ ಮಾಟೊಂಡುಳ್ಳೆ ಅಂಚ ಬರ್ಪುಂಡು. ಈರು ವನಸ್ಸು ಮಲ್ತಾರ ಎಕಡ್ ಪನ್ಲೆಕ್ಕನೆ ನಿಕ್ಕೇರು ತೆಲಿ ಪರ್ಕರ ಅಂತ ಕೆಲವು ಕಡೆ ನಿಕ್ಕೇರು ಗಂಜಿ ಪರ್ಕರ ಅಂತ ಪನ್ಪೇರು. ನಿನ್ನ ಅಜ್ಜೇರು ಓಲುಳ್ಳೇರು ನಿನ್ನ ಉಂಗಪ್ಪೆ ಎಳ್ಳುಳ್ಳೇರು ಬಲ್ಲು ಒಯ್ಪು ಪಲ್ಲು ಡೆಪ್ಪು ಒಯ್ಪುಗು ಡೆಪ್ಪು ಅಂದೆ ಪನ್ಪೇರು. ನಿನ್ನ ಬಿರೆಲು ಬೊಳ್ಳೆನ ಉಂಡು ಅಂಚ ಪನ್ಪನೆಕ್ ನಿನ್ನ ಪ್ರೇಲು ಪೊಳ್ಳೆ ಉಂಡು ನಿನ್ನ ಪ್ರೇಲು ಬಾಕ್ ಪಾಕಾರ ಪ್ರೇಲು ಬೊಳ್ಳೆನ ಬಾಕ್ ಕೂಡ ಅಲ್ಪ ಪಾಕಾರ ಪೊಳ್ಳೆ ಉಂಡು. ಇಂದು ಬೊಕ್ಕ ಅಂದೆಟ್ ಅಂಚನೆ ನಮಕ್ ಎಂಚ ಅನ್ಪುಂಡ ಬ್ರಾಹ್ಮಣ ತುಳುಕ್ಲು ಅಂತ ಸಾಮ್ಯತೆ ತೋಜಿದ್ ಬರ್ಪುಂಡು ಕೆಲವೊಂಜಿ ಶಬ್ದೋಲು ಕಂಗಗ್ ಕಮ್ಮು ಅಂಚಿನ ಪುರ ಸುಮಾರಾತ್ ಸಾಮ್ಯತೆಲು ಒಂದೆಟ್ಟು ತೋಜಿದ್ ಬರ್ಪುಂಡು. ಅಂಡ ದಾದ ಪನ್ನಾಗ ಎಷ್ಟೋ ಶಬ್ದಲು ನಮಕ್ ಅರ್ಥ ಆಗುಜಿ ಬೊಕ್ಕೊಂಜಿ ಅಕ್ಲು ಪಾತೆರ್ನ ಸ್ಪೀಡ್ ಇಡ್ದಾತ್ರ ಅಕ್ಲು ಒಲ ಮಲಯಾಳ ಪಾತಿರೊಂದುಲ್ಲೇರ ಅತಂಡ ಬೇತನೆ ಭಾಷೆ ಬಾತಿರೊಂದುಲ್ಲೇರ ಅಂದ ಹೊರಗ್ ತೋಜಿದ್ ಬರ್ಪುಂಡು. ಅಂಡ ನಿಧಾನವಾದ ನಮ್ಮ ಅವೇನ್ ತೂಯಡ ಅರ್ಥ ಮಲ್ತೊಂಡ ಅಂದು ತುಳುತಾನೆ ಒಂಜಿ ಉಪಭಾಷೆ ಪಂಡದು ನಮ್ಮ ಖಂಡಿತವಾದ ಪನಲ್ಲಿ ಅಕ್ಲೆಟ್ ಕೆಲವೊಂಜಿ ಪದ್ಯಲು ಬಾರಿ ಒಂಜಿ ಫೇಮಸ್ ಆಯ್ನ ಪದ್ಯ ನಿಕ್ಲೆ ಗೊತ್ತುಂಡವೆ ಒಳ್ಳುಳ್ಳೇರು ಪಣ್ಣ ಆಯ್ತಾ. ಆಕ್ಚುಲಿ ಮೂಲ ಲಿರಿಕ್ಸ್ ದಾದ ಪನ್ನಾಗ ಎಳ್ಳುಳ್ಳೇರು ಮಾಣಿನಂಗರೆ ಅಂತ ಎಳ್ಳುಳ್ಳೇರು ಮಾಣಿನಂಗರೆ ಪಂಡ ಮಾಣಿನಂಗರೆ ಪನ್ಪುನಾಯೆ ಓಡೆ ಪೋತೆ ಅಂದ ಆ ದಾದ ಪನ್ಪನಾಗ ಆಯೆ ಬೇತೆ ಬೇತೆ ಕಡೆ ಊರಿಗೆ ಪೋದಿಪ್ಪೆ ಪಕ್ಕ ಬೇಲೆಗೋಸ್ಕರ ಆ ಒಂಜಿ ಪೊರ್ತುಡು ದಾದ ಪುಂಡು ಆಯನ ಮೆಗ್ದಿ ಮದಿಮಲಪಲ್ ಅಂಚ ಅದು ಆಯ ಇಟ್ಟು ಬೋರ್ಡ್ ಬರೋಡು ಅಂಚ ಅದ ನಾಡೊಂದು ಪೋಪೇರು ಅಂಚ ನಾಡೊಂದು ಪೋಪುನ ಒಂಜಿ ಸ್ಟೋರಿ ಪುನವೇ ಈ ಎಳ್ಳುಳ್ಳೇರು ಮಾಣಿನಂಗರೆ ಅಂದ್ ವಿರಾಜಪೇಟೆ ಡುಂಡುಗೆ ಮಾಣಿನಂಗರೆ ಕಾಸರಗೋಡು ಪೇಂಟೆ ಡುಂಡುಗೆ ಮಾಣಿನಂಗರೆ ಅಂದ್ ಅಂಚ ಮಾಣಿನಂಗರೆ ತಂಗಟಿ ಮದಿಮಳ ತುಂಡು ಎಣ್ಣೆ ಕೊಂಡ ಮಂಜಳು ಕೊಂಡ ಮಾಣಿನಂಗರೆಗ್ ಪಣಗ ಅಲೆಗೋಸ್ಕರ ಎಣ್ಣೆ ಕನೋಡು ಮಂಜಳ್ ಕನೋಡು. ಸೊ ಈ ಒಂಜಿ ಒಂದು ಬರ್ಪುನಂಚಿನ ಒಂದು ತೂನಗ ನಿಮಗ್ ಗೊತ್ತಾಪುಂಡು ತುಳುಕ್ತಾನೆ ಒಂಜಿ ಭಾಷೆ ಪಂಡದು ಅಂಚನೆ ಬೊಕ್ಕೊಂಜಿ ಪದ್ಯ ಇಯಮ ಜೋ ಲೇಲೆ ಅಂದ್ ಜೋ ಮಾಯಿಲೆ ಜಿಕ್ಕೆಯ ಉಳ್ಳೈಲೆ ಪುಗಯ ಅಂದ್ ಪನ ಜೋ ಮಾಯಿಲೆ ಜಿಕ್ಕೆಯ ಮಾವಿಲ ಜಿಕ್ಕೆ ಪಂಡ ಬಾಲೆ ಉಳ್ಳೈಲೆ ಪುಗ ಉಳ್ಳೈ ಬಲ ಬೊಕ್ಕ ದಾದ ಬೇಲೆ ಉಂಡು ಪೋದು ಕೇಂದು ಬಲ ಬಂದು ಪನ್ಪುನಂಚಿನ ಒಂಜಿ ಪದ್ಯ ಬೊಕ್ಕ ಇಂಚಿನ ಸುಮಾರತ್ ಪದ್ಯಲು ಅಕಲಿನ ಜನಪದ ಸಾಹಿತ್ಯಡು ಉಲ್ಲ. ಇತ್ತ ದಾದ ಒಂದುಂಡು ಪನ್ನಾಗ ಅಲ್ಪದ ಜನಕುಲು ಈ ಒಂಜಿ ಪದಕ್ಲೇನು ಮಾತ್ರ ಜೋಕ್ಲೆ ಕಲ್ಪೊಂದಿಲ್ಲ ಭಾಷೆನ್ ಕಲ್ಪೊಂದಿಚ್ಚೇರು
ದಾಯ ಪನ್ನಾಗ ಅಲ್ಪ ಒಂಜಿ ಜನ ಪಂಡಿ ದಾದಂದ್ ಪನ್ನಾಗ ಅಕ್ಲೆಗ್ ಶಾಲೆಡ್ ಬಂಗ ಆಪುಂಡಿಗೆ ಜೋಕ್ಲೆಗ್ ಪನ್ನಗ ಈ ಒಂಜಿ ಭಾಷೆಡ್ ದಾತ್ರ ಶಾಲೆಗ್ ಪೋನಾಗ ಅವ್ಲು ಮಲಯಾಳ ಉಪ್ಪುನೆಡ್ ದಾತ್ರ ಅಕ್ಲೆಗ್ ಅಲ್ಪ ಅಡಾಪ್ಟ್ ಆಯರ ಬಂಗ ಒಂದುಂಡು ಅಂಚಾದ್ ಎಂಕುಲು ಜೋಕ್ಲಿಗ್ ಎಲ್ಲೆಡ್ದಿಂಚನೆ ಮಲಯಾಳ ಕಲ್ಪ ಒಂದುಲ್ಲ ಪಂಡದ್ ಪಂಡೇರು ಬೊಕ್ಕ ಮಸ್ತ್ ಜನಕ್ ದಿಂಜ ಜನಕ್ ಇತ್ತೆ ಆ ಭಾಷೆ ಪಾತಿರದ ಅಭ್ಯಾಸ ಜೋಕುಲು ಪೂರ ಮಲಯಾಳನೇ ಪಾತಿರ ಒಂದುಲ್ಲೇರು ಒಲ ಕೆಲವರು ಪ್ರಾಯದಕ್ಲೆಗ್ ಐತ ಬಗೆಡ್ಡೆ ಪೊಲಬುಂಡು ಬೊಕ್ಕ ಕೆಲವರಿಗೆ ದಾದ ಪನ್ನ ಖಾಲಿ ಪದಕುಲು ಮಾತ್ರ ಗೊತ್ತು ಪದ್ಯ ಪನ್ಪೇರು ಅಂಡ್ ಅಕ್ಲೆಗ್ ಭಾಷೆ ಪಾತಿರದು ಗೊತ್ತು ಅಂಚಾದ್ ದಾದ ಒಂದೊಂದು ಪನ್ನಗ ಒಲ ಒಂಜಿ ಕಡೆ ಲಿಂಕ್ ತತ್ತೊಂದುಂಡು ಆಯ್ನತ್ ಬೇಗ ಅವೆತ್ತ ಬಗ್ಗೆ ನನ್ಲಾತ ಅಧ್ಯಯನ ಮಂತುಜಿಡ ವಿಶೇಷವಾದ ಅಲ್ಪದ ಪ್ರಾದೇಶಿಕ ಭಿನ್ನತೆ ದಾದಂಡು ಐತ ಬಗ್ಗೆ ಅಧ್ಯಯನ ಮಂತುಜಿಡ ಅವು ಬಹುಶಃ ನನ್ನ ಒಂತೆ ಸಮಯ ಮಲಯಾಳ ಮಾದೆ ಸಂಪೂರ್ಣವಾದ ಬದಲಾಪುನ ಸಾಧ್ಯತೆ ಉಂಡು ತೋಜುಂಡು ಈತೆ ತಂದೆ ಅಲ್ಪ ಇತ್ತೆ ದಾದ ಪನ್ನಗ ಮೈಗ್ರೇಷನ್ ಅಂಚಿನ ಪುರ ರೀಸನ್ ದಾತ್ರಲ್ಲ ಅಕುಲು ಭಾಷೆ ನಕುಲು ಬುಡೊಂದುಲ್ಲೇರು ಕಲ್ತು ಅವೇನು ನನ್ಲಾತ ಕಲ್ಪುನ ಅಂಚಿನ ಒಂಜಿ ಸಾಧ್ಯತೆಲು ಉಲ್ಲ ಇತ್ತೆ ಏನ್ ಪಂಡಿ ಲೆಕ್ಕನೆ ಈ ಒಂಜಿ ಪದಕ್ಲೆನ್ ಖಾಲಿ ನಮ್ಮ ಕಲೆಕ್ಟ್ ಮಾಡ್ತಂಡೆ ಯಾವ್ಜಿ ಐತೊಟ್ಟಿಗೆ ಅಕ್ಲೆಡ ಸುಮಾರು ಸ್ಟೋರಿಲುಲ್ಲ ಕತೆಕುಲುಲ್ಲ ಜನಪದ ಸಾಹಿತ್ಯ ಉಂಡು ಇಂದೇನು ಪೂರ ಕಲೆಕ್ಟ್ ಮಲ್ಪುನಂಚಿನ ಬೇಲೆ ಆವಡು ಬಹುಶಃ ಮಲಯಾಳಂಡ್ ಆ ಬೇಲೆ ಮಲಯಾಳಂ ಕೇರಳಡ್ ಏತ ಆತಂಡು ಪಂಡದ್ ಎಂಕ್ ತೆರಿದು ಗೊತ್ತುಜಿ ಅಂಡ್ ಬಹುಶಃ ಕನ್ನಡ ಅಪ್ತಂಡ ತುಳುನಾಡಿಡ್ಲ ತುಳುತ ದೃಷ್ಟಿಕೋನಡ್ ಈ ಭಾಷೆದ ಬಗ್ಗೆ ಅಧ್ಯಯನ ನಡಪುನ ಅವಶ್ಯಕತೆ ಉಂಡು ಇತ್ತು ಇನ್ನಿತ್ತ ಒಂಜಿ ನೆಟ್ಟೆ ಅನ್ನ ರೆಡಿ ಮಲ್ತದಿನ ಸೋಲ್ಮೇಲು ಸೊಲ್ಮೆಲು ಸರ್ ಕೇರಳದ ಚಿರಕ್ಕಾಲ್ ಕಾಸರಗೋಡು ಕഞ്ഞങ്ങാട് ಕಣ್ಣೂರು ಈ ಪ್ರದೇಶದ ಉಪ್ಪುನ ಒಂಜಿ ಮಾವಿಲ ಸಮುದಾಯದ ಬಗ್ಗೆ ಮಾವಿಲ ತುಳು ಬೊಕ್ಕ ಸಾಮಾನ್ಯ ತುಳುಟ್ಟು ಗಳಸಿನ ಶಬ್ದೊಲೆದ ಭಿನ್ನತೆದ ಬಗ್ಗೆ ಬಾರಿ ಪೋರ್ಲುದ ಪೊಲಬು ಕೊರಿಯರು ನನದು ಪಾತ್ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಇಪ್ಪುನ ಶ್ರೀ ಶಿಲ್ಪಿ ಬೋಳ ಸುಧಾಕರ ಆಚಾರ್ಯ ಶಿಲ್ಪಿಲು ಬೆಳ್ಮಣ್ಣು ಈ ಲೇಸದ ಬಗೆಟ್ ರಡ್ಡ್ ಪಾತೆರ ಪನುಡು ಪಂದ್ ಭಿನ್ನೈತ ಮಂತೊಂದುಲ್ಲೆ ಸರ್. ಸುಧಾಕರ್ ಸರ್ ಕೇನೊಂದಿದ್ಯಾ ಸರ್ ಕೇಂಡೈತೆ ಆಯ್ತು ಕೇನ್ ಓಕೆ ಜಿಲ್ಲಾ ವಿಶ್ವವಿದ್ಯಾಲಯ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಅಂಚನೆ ಶ್ರೀ ಸಂಸ್ಥಾನ ಒಡೆಯರ್ ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾಲಯ ಸಂಜೆ ಕಾಲೇಜ್ ಬೆಂಗಳೂರು ಈ ಸಂಸ್ಥದ ಇಂಜಿ ಜಂಟಿ ಆಶ್ರಯಗಳು ಕೇನ ಪಲಪದ ಪರಪು ಪಂಪಿನ 150 ಎಡಮನೆ ಕಾರ್ಯಕ್ರಮದ ಗುರುಕರ್ಮ ಡಾಕ್ಟರ್ ಸರ್ ಅಂಚನೆ ಜ್ಞಾನದ ಬಲದ ಬಗ್ಗೆ ವಿಶಿಷ್ಟವಾದ ಒಂದು ಈ ಮಾಹಿತಿ ಕೊರನೆಚ್ಚಿನ ಸತೀಶ್ ಪಾಲ್ದ ಮೇಲೆ ಮಾನದಿಕ ಭಿನ್ನರಾಯನ ಗಾಯತ್ರಿ ಎಲ್ಲಿ ಮೇರೆ ಈ ಒಂದು ಕಾರ್ಯಕ್ರಮದ ಇಡೀ ಒಂದು ಜವಾಬ್ದಾರಿ ವಿಶಿಷ್ಟ ಸಂಘಟಕರಾದ ಡಾಕ್ಟರ್ ಮಾಧವಿ ಅವರ ಅಂಜನೆ ಇಡೀ ಕಾರ್ಯಕ್ರಮದ ಸ್ವರೂಪ ಮಲ್ಪಿನಂಚಿನ ಪ್ರಸಾದರ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಪ್ರಾಂಶುಪಾಲ ವಿಶ್ವವಿದ್ಯಾಲಯ ಸಂಜೆ ಬೆಂಗಳೂರು ಬೇರೆ ಅಂಚಿನ ಭಾಗವಹಿಸಿದ ಮಾತ್ರ ತುಳುವಪ್ಪನ ಜೋಕುಲ ಬಹುಶಃ ತುಳುದ ಬಗ್ಗೆ ಏನು ಪಾತ್ರ ಬೋಕಿ ವಿಶಿಷ್ಟವಾದ ಒಂದು ಅರ್ಥಪೂರ್ಣವಾದ ನಮ್ಮ ಈ ಒಂದು ಮಾಹಿತಿಯನ್ನು ಹೆಚ್ಚಿನ ಅರ್ಥಪೂರ್ಣವಾದ ಅರ್ಥಗರ್ಭಿತವಾದ ವಾವ ಶಬ್ದಗಳು ಎಂಚ ಬರ್ಪುಂಡು ಕೆಲವು ಸಲ ಈ ಬ್ರಾಹ್ಮಣ ತುಳಿತ ಬಗ್ಗೆ ಎಲ್ಲ ಉಲ್ಲೇಖ ಮಲ್ತೇನೆ ಸಾಧಾರಣ ಆ ಟೈಪುಡೆ ಒಂಜಿ ಈ ಭಾಷೆ ಅರ್ಥಪೂರ್ಣವಾದ ಉಂಡು ಪನ್ಪಿನಿಕ್ ಸಂತೋಷ ಪಡುವೆ ವಿಶೇಷವಾದ ಆರೊಂಜಿ ಮಾಹಿತಿ ಕೊನೆಕ್ಕೆ ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸೊಂದುಲ್ಲೆ ಬಹುಶಃ ತುಳುತ ಈ ಒಂಜಿ ಬಗ್ಗೆ ಪನ್ಪಿನ ಈ ಕುಡ್ಲ ಉಡುಪಿ ಪುತ್ತೂರು ಸೈಡ್ ಬೇತೆ ಬೇತೆ ವಿಭಾಗಗಳು ಬೇತೆ ಬೇತೆ ಕಡೆತ ಶಬ್ದ ವ್ಯತ್ಯಾಸಲು ಮಸ್ತ್ ಒಪ್ಪುಂಡು
ಒಂಜೊಂಜಿ ಭಾಷೆಗ್ ಆಯಾಯ ಪ್ರದೇಶಡು ಆಯಾಯ ನೆಲಗಟ್ಟುಡು ಎಂಚ ಬೋಡು ಆ ಟೈಪುಡು ಭಾಷೆದ ವ್ಯತ್ಯಾಸ ಒಂದು ಪೋಪುಂಡು. ಇತ್ತೆ ಶಿಲ್ಪಶಾಸ್ತ್ರದ ಬಗ್ಗೆ ಪಂಡ ಆ ಶಿಲ್ಪಶಾಸ್ತ್ರಗ್ಲ ಬೊಕ್ಕ ಈ ಒಣಸು ದಿನಸುಗ್ಲ ಆಯಾಯ ಪ್ರದೇಶಕ್ಕೆ ಎಂಚ ಸಮಂಜಸ ಒಂದು ಪೋಂದುಪ್ಪುಣ. ಅವೇ ರೀತಿ ಭಾಷೆಗ್ಲ ಐಕ್ಯತವಾಯಿನಂಚಿನ ಐಕ್ಯ ರೂಪವಾದ ಭಾಷೆಲ ಕೂಡ ಬರೊಂದುಪ್ಪುಂಡು. ಆಕ್ಚುಲಿ ಒಂದು ಇಡೀ ತುಳು ಭಾಷೆ ತುಳು ಸಂಸ್ಕೃತಿದ ಬಗ್ಗೆ ಭಾಷೆ ಉಪ್ಪುಂಡಾನಾಗ ಅಲ್ಪ ಅಲ್ಪ ಈ ದೇವಸ್ಥಾನ ಅಂಚೆನೆ ಒಂಜಿ ತರದ ಪರತದ ಇಲ್ಲಡ ಉಪ್ಪುನ ಅಂಚಿನ ಕೆಲವು ಸಾಮಾನುಲ ಅಂಚಿನ ಇದು ಕಳಶಪ್ಪಡು ಅಥವಾ ಮುಡಿ ಕಟ್ಟುನ ವ್ಯವಸ್ಥೆ ಪಡು ಬೇತೆ ಬೇತೆ ವಿಭಾಗದ ಶಿಲ್ಪಶಾಸ್ತ್ರವುಳ್ಳ ತುಳುತ ಬಗ್ಗೆ ವಿಶಿಷ್ಟವಾದ ನಮ್ಮ ತೂಂದುಲ್ಲ. ಅಂಚಿನ ಪೊರ್ತುಡು ಈ ಒಂಜಿ ಕಾರ್ಯಕ್ರಮನ ಮಾತೆರೆಗ್ಲ ಒಂಜಿ ಕೊರೋನಾ ಪ್ರಸಾದೆರ್ ಪಂಡೇರು ಮರಣ ಕೊರೋನಾ ಹೊಡ್ದು ಸ್ಟಾರ್ಟ್ ಆದ್ ಫಸ್ಟ್ ಒಂದು ನಮ್ಮ ಡಾಕ್ಟರ್ ಮಾದೇವರ ಏಪಲ ಎಂಕಲೆ ಮೆಸೇಜ್ ಪಾಡೊಂದು ಉಪ್ಪೇರು ಅಂಡ ಏನ ಕೋಡೆಂಚಿನ ಕಾರ್ಯಕ್ರಮ ಬರೋಡು ಪನ್ಪಿನ ಉದ್ದೇಶ ಪಂಡೇರು. ನಿಜವಾದ ನಾನು ಫಸ್ಟ್ ಟೈಮ್ ಭಾಗವಹಿಸನೆ ಬಾರಿ ಖುಷಿ ಅಂಡ್ ಇಂಚಿನ ಕಾರ್ಯಕ್ರಮ ನಿರರ್ಗಳವಾದ ನಡತೊಂದುಪ್ಪಡು ಮಾತ ವಿಭಾಗದ ಜವಣೇರು ಈ ಒಂಜಿ ಕಾರ್ಯಕ್ರಮ ಬದ್ದದ ತುಳುತ ಬಗ್ಗೆ ವಿಶಿಷ್ಟವಾದ ಮಾತ ಕಡೆ ಎಲ್ಲ ವಿಸ್ತಾರ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು ಪನ್ಪಿನ ಒಂಜಿ ಪಾತೆರನು ಪನೊಂದು ಒಂಜಿ ಆನ್ಲೈನ್ ಇತ್ತನಲ್ಲ ಫ್ಯೂಚರ್ ಆದ ಲೋಕಲ್ ಲೈವ್ ಆದ ಕಾರ್ಯಕ್ರಮ ಮಲ್ಪರೆ ಎನ್ನಾಡ್ದು ಇಡೀ ಸಪೋರ್ಟ್ ಉಂಡು ಪನ್ಪಿನ ಒಂಜಿ ಪಾತೆರ ಪನೊಂದು ಸುಮಾರು ವರ್ಷದ ಪಿರ ಎಂಕಲು ತುಳು ಅಕಾಡೆಮಿದ ಮೂಲಕ ಎಂಕಲ ಬೋಳಾಡ್ ಕಾರ್ಯಕ್ರಮ ಮಲ್ತ ಅಂಚಿನ ಕಾರ್ಯಕ್ರಮ ಮಲ್ಪರ್ಲೆ ಎಂಕುಲು ಈ ಅಧ್ಯಯನಕ್ಕೆ ಅಧ್ಯಯನ ಒಂದೆರ್ದು ಮಲ್ಪರೆ ಸಪೋರ್ಟ್ ಮಲ್ಪುನ ಅಂಚಿನ ವ್ಯವಸ್ಥೆ ಕೂಡ ನಾನು ಮಲ್ಪೆ ಪನ್ಪಿನ ಪಾತೆರ ಪನೊಂದು ಎನ್ನ ಪಾತೆರನು ಮುಕ್ತಾಯ ಮಲ್ಪೆ. ವಂದನೆಗಳು ಸೊಲ್ಮೇಲೆ. ಸೊಲ್ಮೆಲು ಸರ್, ಈ ಲೇಸದ ಬಗೆಟ್ ಎಡ್ಡೆ ಮದಿಪು ಕೊರ್ನ ಇರೆಗ್ ಸೊಲ್ಮೆಲು ಅಂಚೆನೆ ಈ ಲೇಸ್ಗ್ ಎಡ್ಡೆಪ್ಪೆನು ಬಯಕಿನ ಎರೆಗ್ ಸೊಲ್ಮೆಲು. ನನ್ನ ದುಂಬಾತ್ ಲೇಸದ ಮಾನಾದಿಗೆದ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಉಲ್ಲೇರು ಡಾಕ್ಟರ್ ಗಾಯತ್ರಿ ಎನ್, ಮುಖ್ಯಸ್ಥರು ಸಮಾಜಶಾಸ್ತ್ರ ವಿಭಾಗ ವಿಶ್ವವಿದ್ಯಾನಿಲಯ ಕಾಲೇಜು ಮಂಗಳೂರು ಬೊಕ್ಕ ನೋಡಲ್ ಅಧಿಕಾರಿ ಯೂತ್ ರೆಡ್ ಕ್ರಾಸ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೇರೆಡ್ ಲೇಸದ ಬಗೆಟ್ ರೆಡ್ ಪಾತೆರ. ಮಾತೆರೆಗ್ಲ ನಮಸ್ಕಾರ. ಎನ್ನ ವಾಯ್ಸ್ ಕೇನುಂಡತೆ? ತುಳುಕಾದ್ ತುಳು ಅಧ್ಯಯನ ಪೀಠಗ್ ಬಹುಶಃ ಬಾರಿ ಎಡ್ಡ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆರ್. 158ನೇ ಈ ಕಾರ್ಯಕ್ರಮ ಪಂಡ ತಮಾಷೆ ಅತ್. ಡಾಕ್ಟರ್ ಮಾಧವೇರ್ನ ಬಗ್ಗೆ ಮಸ್ತ್ ಗೊತ್ತು ಎಂಕುಲು ಒಟ್ಟಿಗೆ ಕೆಲಸ ಮಲ್ಪುನು ಬಹುಶಃ ಒಂಜಿ 20 ವರ್ಷದಿಂಚಿ ಒಟ್ಟಿಗೆ ಪರಿಚಯ ಎಂಕ್ಲೆಗ್. ಬಹುಶಃ ಮಾಧವೇರು ಪತ್ತಿನ ಕೆಲಸನ್ ಬಹುಶಃ ಇಂಚ ಏಪಲ ಸಕ್ಸಸ್ಫುಲ್ ಆದ್ ಮಲ್ಪುನೆಟಾರ್ನ ಒಂಜಿ ನೈಪುಣ್ಯತೆ ಉಂಡು. ಐಟ್ಲ ವಿಶೇಷವಾದ ಕನ್ನಡ ಭಾಷೆದ ಬಗ್ಗೆ ಆರ್ ಮಸ್ತ್ ಕೆಲಸ ಮಲ್ದೇರು. ಇತ್ತೆ ಆರ್ ತುಳು ಅಧ್ಯಯನ ಕೇಂದ್ರ ವಹಿಸಿನಡ್ ಬೊಕ್ಕ ಈ ತುಳು ಪೀಠ ಬಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಂಡು. ಇನಿತ ವಿಚಾರ ಎಂಕ್ ಬಾರಿ ಖುಷಿ ಅಂಡ್ ಯಾಕಡ್ ನಮ್ಮ ಒಂಜಿ ಮಲ್ಲ ಬಿನ್ನೇರ್ ಲತೇಶ್ ಪಾಲ್ದನೆ ಬಾರಿ ಪೊರ್ಲುದ ಒಂಜಿ ನಮಕ್ ಗೇನನ್ ಕೊಡ್ತೇರು. ಬೋಳ ಸುಧಾಕರ ಆಚಾರ್ಯರು ಮೇರೆಗ್ಲ ನಮಸ್ಕಾರ. ಆರ್ಲ ಅಂಚನೆ ಬಹುಶಃ ಮಾತೆರ್ಲ ಅಕ್ಲಕ್ಲೆನ ಒಂಜಿ ಫೀಲ್ಡ್ ಎಡ್ಡೆ ಜ್ಞಾನ ಪಡೆಯೊಂದಿನ ಅಕ್ಲು ಬಹುಶಃ ಯಾನ್ ಅಕ್ಲ ಎದುರು ಭಾಷೆದ ಬಗ್ಗೆ ಪಾತೆರೆ ಹೆಂಗ್ ಗೊತ್ತಾವಂದ್ ಅಂಡ ಯಾನ ಒಂಜಿ ಸಮಾಜಶಾಸ್ತ್ರ ವಿಷಯದ ಪ್ರಾಧ್ಯಾಪಕಿ ಐನೆರ್ದ ಹತ್ರ ನಿಕ್ಲು ಭಾಷೆದ ಬಗ್ಗೆ ತುಯ್ಯರ್ಡ ಯಾನ್ ಇಡೀ ಒಂಜಿ ಸಮಾಜದ ಬಗ್ಗೆ ಆಲೋಚನೆ ಮಲ್ತೊಂದುಲ್ಲೆ. ಮಾವಿಲ ಸಮುದಾಯದ ಬಗ್ಗೆ ಕೆಲಸ ಆತಿನ ಗೊತ್ತಿತ್ತುಂಡು. ಎಂಗ್ಲು ಸಮಾಜಶಾಸ್ತ್ರ ಕಮ್ಯುನಿಟಿ ಸ್ಟಡೀಸ್ ಅಂತ ಪನ್ಪ ಸಮುದಾಯನ ಅಧ್ಯಯನ ಮಲ್ಪ. ಸೊ ಈ ಸಮುದಾಯದ ಬಗ್ಗೆ ನಾನು ಓದಿತ್ತೆ ಏಕಡ್ ಮೇರೆ ಲತೇಶ್ ಪಾಲ್ದನೆ ಪಂಡೇರು ಅಧ್ಯಯನ ಆತುಂಡು. ಇಂಗ್ಲಿಷ್ ಆರ್ಟಿಕಲ್ಸ್ ಉಂಡು, ಒಂದು ಆರ್ಟಿಕಲ್ಸ್ ಯಾನ್ಲ ಓದುದಿತ್ತೆ. ಬಟ್ ಈತ್ ವ್ಯತ್ಯಾಸ ಬರ್ಕೊಂಡು ಎಂಕ್ ಇನ್ನೇ ಗೊತ್ತಾಯ್ನಿ. ಬಹುಶಃ ಆ ಭಾಷೆದ ಒಂಜಿ ಗೇನ ಕೊರ್ನೆರ್ದ ಹತ್ರ ಗೊತ್ತಾಂಡು ಈತ್ ವ್ಯತ್ಯಾಸಲು ಬರ್ಕೊಂಡು ನಮ್ಮ ಒಂಜಿ ಒವ್ವೇ ಕಮ್ಯುನಿಟಿದ ಬಗ್ಗೆ ತೆರಿನಾಗ ಅಂದ್ ಅವೇ ರೀತಿಡ್ ಇನ್ನಿಕ್ ಭಾಷೆ ಅಳಿವು ಉಳಿಯುವುದ ಪ್ರಶ್ನೆ ಉಂಡು ಒಂದು ಪಂಡೇರ ಪಾಲ್ದನೆ. ಬಹುಶಃ ಅವಕ್ಕೇಂದು ಅಂತ ಬೇಜಾರಂಡ್ ಭಾಷೆಲೆಗ್ ಚಾಲೆಂಜ್ ಉಪ್ಪುನ
ಪೂರಾ ಸಾಮಾನ್ಯ ಮಾತಾ ಭಾಷೆಲೆಗ್ಲ ನಮ್ಮೈತೆ ನಮ್ಮ ತುಳು ಭಾಷೆನೇ ತೊಂದುಂಡಲ ತುಳು ಭಾಷೆಗ್ಲ ಐತನ ಐನಂಚಿನ ಚಾಲೆಂಜಸ್ ಉಪ್ಪುಂಡು ಅಂಡ್ ಆ ಮಾವಿಲ ಸಮುದಾಯದಾದ ಪಂಡ ಎಲ್ಯ ಸಮುದಾಯ ಆಯ್ನೆದ್ದಾತ್ರ ಚಾಲೆಂಜಸ್ ಮಲ್ಲ ಆಪುಂಡು ಉಂದಾಪುಂಡು ಆಯ್ಕೆ ದಯಪಂಡ ಪ್ರಶ್ನೆ ಉದ್ಭವ ಆಪುಂಡು ಐತ ಅಸ್ತಿತ್ವದ ಪ್ರಶ್ನೆ ಬರ್ಪುಂಡು ಬಹುಶಃ ಕೆಲಸ ಮಸ್ತ್ ಆವೋಡು ಬಹುಶಃ ತುಳು ಅಧ್ಯಯನ ಪೀಠ ಮಲ್ಲ ಮನಸ್ಸು ಮಲ್ತದ ಒಂಜಿ ಎಡ್ಡೆ ಅಧ್ಯಯನ ಕೈಗೊಂಡುಂಡ ಬಹುಶಃ ಒಂಜಿ ಎಡ್ಡೆ ರಿಸರ್ಚ್ ವರ್ಕ್ ಅಕ್ಲೇರ್ದ ಕನಾರ ಸಾಧ್ಯ ಆಪುಂಡು ಅನಿನ್ವೆ ಅವೇ ರೀತಿಡ್ ಎಂಕುಲ ಸಮಾಜಶಾಸ್ತ್ರೀಯಡ್ ಎಂಕುಲು ಪಾತೆರ್ನಾಂಡ ಒಂಜಿ ಭಾಷೆ ಮಾತ್ರ ಪೋಪುಜಿ ಭಾಷೆ ತೋಟಿ ಸಂಸ್ಕೃತಿಲ ಪೋಪುಂಡು ಅವು ಬಾರಿ ಬೇಜಾರ್ದ ವಿಷಯ ಭಾಷೆ ಮಾತ್ರ ಪೋಪುಜಿ ಪೋನಾಗ ಒಂಜಿ ಸಮುದಾಯದ ಇಡೀ ಸಂಸ್ಕೃತಿ ಪೋಪುಂಡು ಸಂಸ್ಕೃತಿದ ಅಳಿವು ಉಳಿವಿನ ಪ್ರಶ್ನೆ ಬರ್ಪುಂಡು ಅಂಚದಪ್ಪನಾಗ ಇಂಚಿನ ಎಲ್ಲೆಲ್ಲ ಮಸ್ತ್ ಸಮುದಾಯಲು ಉಪ್ಪು ಆ ಸಮುದಾಯದ ಬಗ್ಗೆ ಅಧ್ಯಯನ ಆವಡ ಅಂಚಿನ ಅಗತ್ಯತೆ ಉಂಡು ಎಂಕ್ ಗೊತ್ತಾಪುಂಡು ಬಹುಶಃ ನಮ್ಮ ರಿಸರ್ಚ್ ಸ್ಟೂಡೆಂಟ್ಸ್ ಅತನ ಎಂಕಲ್ ಅಂಚಿನಕುಲು ಅಧ್ಯಯನ ಮಲ್ಪುನಕುಲು ಈ ಎಲ್ಲೆಲ್ಲ ಸಮುದಾಯನ ಕಾನ್ಸಂಟ್ರೇಟ್ ಮಲ್ತನ ಅತನ ಐತ ಬಗ್ಗೆ ಹೆಚ್ಚ ಓದುಂಡ ಬಹುಶಃ ಹೆಚ್ಚಿನಕ್ಲೆ ಐತ ಬಗ್ಗೆ ತೆರೆಯೋನ್ರೆ ಸಾಧ್ಯ ಆಪುಂಡು ತುಳು ಅಧ್ಯಯನ ಪೀಠದ ಈ ಒಂಜಿ ಪ್ರಯತ್ನದಾದೊಂಡು ನಿಜವಾದ್ಲವೇನು ನಮ್ಮ ಪುಗರೊಡೆ ಐನ ಪ್ರತಿ ಸಲ ಮಾಧವೇರು ಎಡ್ಡೆಡ್ಡ ವಿಚಾರದ ಬಗ್ಗೆ ಎಂಕ್ಲೆಗ್ ಗೂಗಲ್ ಮೀಟ್ ದ ಲಿಂಕ್ ಕಡ ಕೊಡುವೆರು ಬಹುಶಃ ಇನಿ ಯಾನ್ ಜಾಯಿನ್ ಆತಿನ ಲಿಂಕ್ ಎಂಕ್ ಕರೆಕ್ಟ್ ಉಂಡು ಆಪುಂಡು ದಾಯಪಂಡ ಎನ್ನ ಯಾನ್ ಕಲ್ಪವನ ಸಬ್ಜೆಕ್ಟ್ ಬೊಕ್ಕ ಇನಿ ಇತ್ತಿನ ಪಾತೆರ ಬಹುಶಃ ಈಗ ಮಸ್ತ್ ಏನು ರಿಲೇಟೆಡ್ ಆದಿತ್ತು ಐಕೆ ಅನ್ನ ಫಸ್ಟ್ ಸುರೂಕಾದ ಮಾಧವ್ ಸರ್ಗೆ ಧನ್ಯವಾದ ಅರ್ಪಿಸುವೆ ಅವೇ ರೀತಿ ಲತೀಶ್ ಪಾಲ್ದನೆ ಯಂಗ್ ಜಕ್ಕಡ್ ಜವನೆ ಮೇರೆ ಎಡ್ಡೆ ಭಾಷೆ ಪಾಂಡಿತ್ಯ ಉಂಡು ಎಡ್ಡೆ ಹೋಲ್ಡ್ ಉಂಡರಿಗೆ ಲ್ಯಾಂಗ್ವೇಜ್ ದ ಮಿತ್ ಬಹುಶಃ ಎಡ್ಡೆ ಕೆಲಸ ಮಲ್ಪರ ಸಾಧ್ಯ ನಮ್ಮನೆ ಕಾಲೇಜ್ದಾರನ್ನು ತೆರೀಡು ತುಳು ಅಧ್ಯಯನ ಪೀಠದ ವಿದ್ಯಾರ್ಥಿ ಯಾರು ಬಹುಶಃ ಇರ್ನಂಚಿನಕುಲು ಮನಸ್ಸು ಮಲ್ತಂಡ ಎಡ್ಡೆ ಕೆಲಸ ಮಲ್ಪರ ಖಂಡಿತ ಸಾಧ್ಯ ಉಂಡು ಸರ್ ಇರೆಗ್ ಪೂರ ಇರ್ನ ಭವಿಷ್ಯದ ಕೆಲಸಗ್ ಶುಭ ಹಾರೈಸುವೆ ಬೋಳ ಸುಧಾಕರ್ ಆಚಾರ್ಯರಿಗೆ ನಮಸ್ಕಾರ ಅವೇ ರೀತಿ ಡಾಕ್ಟರ್ ಭರತೇಶ್ ಉಳ್ಳಿರ್ ವೈದ್ಯರು ಸರ್ ಇರೆಗ್ಲಾ ನಮಸ್ಕಾರ ಒಟ್ಟಾದು ಸೇರಿನಂಚಿನ ಮಾತೆರೆಗ್ಲಾ ನಮಸ್ಕಾರ ಮಲ್ತೊಂದು ನಮ್ಮ ಈವ್ನಿಂಗ್ ಕಾಲೇಜ್ ದ ಪ್ರಾಂಶುಪಾಲರ್ ಅರೆಗ್ಲಾ ಸೊಲ್ಮೇಲ್ ಸಂದ ಒಂದು ಏನನ್ ಈ ಕಾರ್ಯಕ್ರಮಡು ಉಪ್ಪೆರೆ ಅವಕಾಶ ಕೊರ್ನಂಚಿನ ನಿಕ್ಲೆಗ್ ಧನ್ಯವಾದ ಸಮರ್ಪಿಸಿ. ಈ ಲೇಸ್ಗ್ ಎಡ್ಡೆ ಮದುಪು ಕೊರಿಯರ್ ಸೊಲ್ಮೆಲು ಮೇಡಮ್ ಇರೆಗ್ ನಮ್ಮ ಈ ಪೊರ್ಲ ಕಂಟದ ಲೇಸದ ಗುರ್ಕಾರ್ಮೆದ ಮದಿಪು ಕೊರ್ರೆ ಉಲ್ಲಿರ್ ಡಾಕ್ಟರ್ ಭರತೇಶ್ ಆಯುರ್ವೇದ ವೈದ್ಯರ್ ಕಾರ್ಲಾ ಗುರ್ಕಾರ್ಮೆದ ಮದಿಪು ಕೊರಡು ಬಂದು ಭಿನ್ನೈತ ಮಂತೊಂದುಲ್ಲೆ ಸರ್. ಸುರುಕು ಮಾತೆರೆಗ್ಲ ನಮಸ್ಕಾರ. ಈ ದಿನ ನಮ್ಮ ಕುಡ್ಲದ ವಿಶ್ವವಿದ್ಯಾನಿಲಯ ತುಳು ಅಧ್ಯಯನ ಕೇಂದ್ರ ಇಂಚಿನ ಮಸ್ತ್ ಸಂಸ್ಥೆನ ಒಂಜಿ ಆಶ್ರಯಡು ಜ್ಞಾನದ ಪೊಲಬು ಪಂಪಿನ ಒಂಜಿ ವೆಬಿನಾರ್ ಕಾರ್ಯಕ್ರಮಡು ಮಲ್ಲ ಬಿನ್ನಿರಾಯ ಚಿತ್ತಿನ ಅಂಚನೆ ನಮಕ್ ಜ್ಞಾನದ ಒಂಜಿ ಪೊಲಬು ಕೊಜ್ಞ ಶ್ರೀಯುತ ಲತೀಶ್ ಪಾಲ್ದನೆ ಮೇರೆ ಅಂಚನೆ ಬೊಕ್ಕೊಂಜಿ ಮಲ್ಲ ಬಿನ್ನಿರಾಯನ ಶ್ರೀ ಸುಧಾಕರ್ ಆಚಾರ್ಯರೇ ಶ್ರೀಮತಿ ಡಾಕ್ಟರ್ ಗಾಯತ್ರಿ ಅಂಚನೆ ಈ ಮಾಂತ ಕಾರ್ಯಕ್ರಮದ ಬಾರಿ ಎಡ್ಡೆ ರೀತಿಡ್ ಒಂಜಿ ಆಯೋಜಿಸಿನ ಶ್ರೀಯುತ ತುಳು ಕೇಂದ್ರದ ಶ್ರೀಯುತ ಮಾಧವರೇ ಅಂಚನೆ ಪ್ರಸಾದರೇ ಅಂಚನೆ ಭಾಗವಹಿಸನ ಪೂರ ತುಳುತ್ತ ಬಂದಲೆ ಮಾತೆರ್ಲ ಪನ್ಲೆಕ್ಕ ಎನ್ನೆಲ್ಲ ಒಂದು ಈ ತುಳು ವೆಬಿನಾರ್ಡ್ ಎನ್ನ ಸುರೂತ ಅನುಭವ ರೋಟರಿ ಸಂಸ್ಥೆ ಅಂಚನೆ ಆಯುರ್ವೇದ ವೈದ್ಯರ ಸಂಸ್ಥೆ ನೆಟ್ಟು ನಡೆತಿನ ಸುಮಾರು ವೆಬಿನಾರ್ ಕಾರ್ಯಕ್ರಮ ಭಾಗವಹಿಸದೆ ಆಂಡ ಈ ತುಳು ಭಾಷೆ ನಡಪುನ ಈ ಒಂಜಿ ವೆಬಿನಾರ್ ದಾನೆ ಒಂದೆಂಕ್ ಎನ್ನ ಹೊಸ ಅನುಭವ ಇಂಚಿನ ಅವಕಾಶ ಮಲ್ತು ಗೊತ್ತಿನ ಮಾಧವರಿಗೆ ಅಂಚ ಪ್ರಸಾದರಿ ಅಂಚ ಮಾತ ಬಂಧುಗಳ ಸುರೂಕ್ ಎನ್ನ ನಮಸ್ಕಾರ ಪನದಲ್ಲ ಸುರೂಕು ಯಾನೆ ಇನ್ನಿಟ್ಟು ಭಾಗವಹಿಸಿದ ಅವಕಾಶ ಎಂಗೆ ಹೆಜ್ಜೆ ತಿಕ್ಕನ್ ಪಂಡ ಕರೀನ ವಾರ ಕಾಲದ ಶ್ರೀ ಭುವನದ ಕಾಲೇಜ್ ಇಂದೇ ಸಂಸ್ಥೆದ ಒಂಜಿ ಆಯೋಜನೆ ಮಲ್ತಿನ ಚಿತ್ನ ಒಂಜಿ ಜ್ಞಾನದ ಪೊಲಬು ಕೊರ್ಪುನಂಚಿತ್ನ ಜ್ಞಾನದ ಕೊಟ್ಯ ಗೋಷ್ಠಿ ಪನ್ಪನಮ ಈಗ ಹೊಸ ಶಬ್ದ ಎಂಕಾನಿ ತಿಕ್ಕಿನ ಆಯ್ತು ಮಸ್ತ್ ಇಡೀ ಒಂಜಿ ಅರ್ಧ ದಿನದ ಕಾರ್ಯಕ್ರಮ ನಾನು ಪೂರ ಭಾಗವಹಿಸ ಬಹಳ ಖುಷಿ ಆಂಡೆ ದಯಂದ್ರ ಬಹುಶಃ ನಮ್ಮ ಒಂಜಿ ಬಾರಿ ಒಂಜಿ ನಮ್ಮ ಸಂಗೀತ ಕಾಲೋಡಿಲ್ಲ ದಯ ಪಂಡ ಒಂಜಿ ಭಾಷೆ ದೊಡ್ಡಗೂ ಆಯ್ತು ಸಂಸ್ಕೃತಿ ನಾಶ
ಆಪುರಂಚಿತ್ನ ಈ ಒಂಜಿ ಸಂದಿಗ್ಧ ಕಾಲಡು ನಮೋಲ್ಲ ಅಂಚಾದ ಒಂದು ಪೂರಾ ಭಾಷೆಲ ಇಲ್ಲಿಯ ಸಮುದಾಯದ ಭಾಷೆ ಪೂರ ಒಂದೊಂಜಿ ಬಹುಶಃ ಒಂಜಿ ಅಪಾಯದ ಗಂಟೆ ಇತ್ತೆ ಬೊಟ್ಟೊಂದುಂಡು ಒಂದು ಹೆಂಗೆ ತೋಜುಂಡು ಆ ನಿಟ್ಟಿಡ್ ಇನ್ನಿತ ದಿವಸ ಮಾಧವಿರಾಜ ಮಾತಾ ತುಳುತ ಬಂದುಳ್ಳು ಈ ಒಂಜಿ ಭಾಷೆಯನ್ನು ಒರ್ಪಾರೆ ಮಲ್ಚಿತ್ತಿನ ಈ ಒಂದು ಕಾರ್ಯಕ್ರಮ ಏನು ಸುರೂಕೆಯನ್ನ ಅಭಿನಂದನೆಯನ್ನು ಈ ಸಂದರ್ಭ ಸಲ್ಲಾ ಹೊಂದಿದೆ. ಬಹುಶಃ ಒಂದು ಎಲ್ಲೇ ಕೆಲಸ ಒಂದು ಬಾರಿ ಮಲ್ಲ ಕೆಲಸ ಇನಿ ನಮಕ್ ಗೇನದ ಪೊಲಬು ಕೊನ್ನೆಂಚಿನ ಲತೀಶರು ಎಲ್ಲೇ ಪ್ರಾಯದ ಚವನೆ ಅಂಡ ಅದನ್ನ ಜ್ಞಾನ ಬಹುಶಃ ಬಾರಿ ಮಲ್ಲ ಮಟ್ಟೋಡು ಉಂಡು ಹೆಂಗೆ ತೋಜುಂಡು ದಾಯಪಂಡ ಯಾನ್ ಸುರುಕಿ ಮಾವಿನ ತುಳು ಪಂಡ ಶಬ್ದವನ್ನು ಕೇನ್ಯ ಯಾನ್ ಸುರು ಅಪ್ಪಗ ಕೂಡ್ಲೆ ಮಾತಿರ ತೂಪ್ಲೆಕ್ಕ ಗೂಗಲ್ ಮಲ್ತುನಾಗ ಮಾವಿಳರು ಪಂಪಿನ ಸಮುದಾಯ ನಮ್ಮನ ಕೇರಳದ ಕಾಸರಗೋಡು ಕಣ್ಣುದ ಪ್ರದೇಶ ಉಂಟು ಪನ್ಪಿನ ತೆರಿವಂಡೆ ದಾಯಂದ ಎಂಕ್ ಮಲಯಾಳ ಭಾಷೆಲ ಎಂಕ್ ಒಂತೆ ಜ್ಞಾನ ಉಂಡು ಅಚ್ಚದೆ ಆರ್ನ ಈ ಒಂದು ಭಾಷಣಕ್ಕೆ ಎನ್ನಾಗ ಮಲಯಾಳ ಬೊಕ್ಕ ಇಜ್ಜಿಂಡಲ ತುಳು ಬೊಕ್ಕ ಮಲಯಾಳಗೂ ಬಾರಿ ಒಂಜಿ ಸಾಮ್ಯತೆ ಉಂಡು ಅಂಚನೆ ಈ ದಿನ ಈ ಒಂಜಿ ಮಾವಿಲರ ಪಾತ್ರ ನಂಚಿನ ಈ ತುಳು ಭಾಷೆ ಮಾವಿಲ ಭಾಷೆ ಹೆಂಚಿನ ಉಂಟು ಒಂದು ನಮ್ಮನ ತುಳು ಮಲಯಾಳದ ರಡ್ಡೈನ ಸೇರ್ಸಾದ ಒಂಜಿ ಇಪ್ಪಂಚಿನ ಭಾಷೆ ತೋಜುಂಡು ಬಹುಶಃ ಒಂಜಿ ಪ್ರಾದೇಶಿಕವಾದ ಪಂಡ ನಮ್ಮನ ತುಳುನಾಡು ಬೊಕ್ಕ ಕೇರಳ ನಮ್ಮನ ಒಂಜೇ ನಮ್ಮ ಕಡಲದ ಕರೆಂಟ್ ಇತ್ತ ಹತ್ರ ಬಹುಶಃ ಪೂರಾ ಭಾಷೆಗಳ ಒಂಜೇ ಕೊಂಜಿ ಸಂಬಂಧ ಇಪ್ಪುನ ಸಹಜ ಅಂತ ತೋಜುನೆಂಕ್ ಅಂಚಾದ ಬಾರಿ ಎಡ್ಡೆ ರೀತಿಡ್ ಈ ಮಾವಿಲ ಭಾಷೆದ ಬಗ್ಗೆ ಆ ಮಾವಿಲಿನ ಒಂಜಿ ಸಂಸ್ಕೃತಿಯ ಬಗ್ಗೆ ನಮಕ್ ತಿಳಿಪಾದ ಕೊಂಚ ಲತೀಶರಿಗೂ ನಾನು ಸುರೂಕೆಯನ್ನ ಅಭಿನಂದನೆಯನ್ನು ನಾನು ಪರಂದಿಲ್ಲ. ಒಂದೇನು ಮಾತ್ರ ತೂನಾಗ ಬಹುಶಃ ನಮ್ಮ ತುಳುಟ್ಟೆ ಎಷ್ಟೋ ಇಂಚಿತ ಸುಮಾರು ಉಪಭಾಷೆಲು ಮಸ್ತುಲ್ಲ ಒಂದೇನು ತೂನಾಗ ಒಂದೇನು ಜಾತಿವಾಚಕದ ಪನ್ ಪೂಜೆಯನ್ನು ನಮ್ಮನ್ನ ಒಟ್ಟಿಗೆ ಇಪ್ಪಂಚಿತ್ನ ಪರಿಷ್ಠ ಜಾತಿದ ವರ್ಗವಂಜುಂಡು ಕೊರಗ ಸಮುದಾಯ ಪಂಡದು ಅಕ್ಲ ಭಾಷೆಡ್ಲ ಇಂಚನೆ ಮಸ್ತ್ ವಿಶಿಷ್ಟವಾದ ಶಬ್ದಲು ಉಲ್ಲ ಯಾರು ಎಲ್ಲಿಪ್ಪನಾಗ ಹೆಚ್ಚಾದ ಅಕ್ಲು ಮತ್ತೆ ಇಲ್ಲಡೆ ಮಾತ ಬರ್ಪನಾಗ ಆಗ್ಲಿ ಬೇಡೋದ್ ಬರ್ಪಿದ್ದೇನೆ ಅಪಕ ಆಗ್ಲಿ ಪಾತೆ ಒಂದು ವಿಶಿಷ್ಟ ಭಾಷೆ ಎಂಕಿಯನ್ನ ಬಾರಿ ಆಯ್ತ ಬಗ್ಗೆ ಆಸಕ್ತಿ ಮೂಡೋದಿರ್ತೇನೆ ಆಂಡ ಬಹುಶಃ ಲತೀಶರಿ ಪನ್ಲೆಕ್ಕ ಇತ್ತೆ ಅಕ್ಲ ಭಾಷೆ ಬಿಡುದು ನಮ್ಮನ ಸೀದಾ ಈ ತುಳು ಭಾಷೆನೇ ಅಕ್ಲ ಪಾತ್ರ ನಮಗ್ ಪುರ ತೋಜುಂಡು ಅಂಚಾದ್ರೆ ಪ್ರಾದೇಶಿಕತೆ ಬಹುಶಃ ಆ ಸಂಸ್ಕೃತಿ ಬದಲಾವಣೆ ಆನಾಗ ಈ ಭಾಷೆಲ ತನ್ನಾತೆಗೆ ಆಯ್ತ ಒಟ್ಟಿಗೆ ಅರಿಯೊಂದುಂಡು ಅರಿಯುನು ಪಂಡ ವಿನಾಶ ಪನ್ಪದ ಬಹುಶಃ ಅರಿಯುನು ಪಂದ ಹೆಚ್ಚಿನ ಗೊತ್ತಿಪ್ಪರೇಜಿ ಅರಿಯುನು ಪಂಡ ಬಹುಶಃ ಆ ಭಾಷೆಲ ಆಯ್ತೊಟ್ಟು ವಿನಾಶದ ಹಂಚಿಪೋಂದು ನಾವು ಮಾತಾಡಲ ತೆರೆಯ ನೋಡು ಅಂಚಾದ ಬಹುಶಃ ಮಾವಿನ ಭಾಷೆ ಮಾತ್ರ ನಮ್ಮನ ಈ ಪ್ರಧಾನమైన ತುಳು ಭಾಷೆನ ನಮ್ಮವಿನ ಉಪಯೋಗಿಸಿಂದ ಒವೇ ಒಂಜಿ ಭಾಷೆ ನಮ್ಮ ನಿತ್ಯೋಡು ನಮ್ಮನೇನು ಉಪಯೋಗಿಸಾಯ್ಚಿಂದ ಖಂಡಿತ ಅವು ವಿನಾಶದಂಚಿ ಪೋಬ್ನ ಅವು ಕಟು ಸತ್ಯ ಅಂಚಾದೆ ನಾವು ಮಾತೆಲ್ಲ ಆಯ್ತ ಬಗ್ಗೆ ಅಭಿಮಾನದಿಂದ ಕಲ್ತನ ಮಾತ್ರ ಆ ಭಾಷೆ ಓದಿಯಲು ಸಾಧ್ಯ ಉಂಟು ಬಹುಶಃ ನೆಕ್ ನಮ್ಮನ ಇಂಚಿತ್ನ ಈ ತುಳು ಕೂಟಲು ನೆತ್ತ ಬಗ್ಗೆ ಹೆಚ್ಚು ಕಾರ್ಯಕ್ರಮ ಮಲ್ತದ ಜನಗಳಿಗೆ ಆಯ್ತ ಬಗ್ಗೆ ಅರಿವು ಕೊರ್ಪುನಂಚ ಗೇನ ಕೊರ್ಪುನ ಪೊಲಬು ಕೊರ್ಪಂಚ ಕಾರ್ಯಕ್ರಮ ಮಾತ್ರ ನಮ್ಮ ಇಂಚಿತ್ನ ಭಾಷೆ ಉರಿಪಾರ ಸಾಧ್ಯ ಉಂಟು ಯಾನ್ ಪಲ್ಲಕ ಕರೀನ ಒಂಜಿ ವಾರದ ಗೋಷ್ಠಿ ಕೆಲವು ವಿಷಯನ ಕಲ್ತೊಂಡೆ ಏನ್ ಚಪಂಡ ಬಹುಶಃ ಸಂಸ್ಕೃತಿ ನಾಶ ಅಂಡ ತುಳು ಭಾಷೆ ನಾಶ ಆಪುಂಡು ತುಳಿ ನಮ್ಮನ ಬೆನ್ನಿ ಅಥವಾ ನಮ್ಮ ಕೃಷಿ ಸಂಸ್ಕೃತಿ ಬೆನ್ನಿ ಮನಪನ ಭಾಷೆ ಹೆಚ್ಚಿನ ಗೊತ್ತುಂಡ ಅಂದ ಇತ್ತೆ ನಮ್ಮ ಕೃಷಿ ಸಂಸ್ಕೃತಿ ಅರಿದು ಪೋನಾಗ ಬೆನ್ನಿಗೆ ಸಂಬಂಧಪಟ್ಟ ಹಲವಾರು ವಸ್ತುಗಳ ಬಗ್ಗೆ ಕೂಡ ನಮ್ಮ ಆಯ್ತ ಶಬ್ದನ ಉಪಯೋಗನೇ ನಮಕ್ ಪೋಪುಂಡು ಅಂಚದೆ ನಮ್ಮ ಸಂಸ್ಕೃತದ ಒಟ್ಟಿಗೂ ಈ ಒಂದು ಭಾಷೆಲ ನಾಶ ಆಪುಂಡು ಅಂಚದೆ ಸಂಸ್ಕೃತಿನ ರಕ್ಷಣೆ ಮಲ್ಪುಂಡ ನಮ್ಮ ಭಾಷೆಲ ರಕ್ಷಣೆ ಮಲ್ಪುಡಂಚಿತ್ನ ಜವಾಬ್ದಾರಿ ನಮ್ಮನ ನಮ್ಮನ ಮಿತ್ತು ಉಂಡು ಪಂಡದು ಯಾನು ನಂಬುದೆ ಅಂಚದೆ ಬಹುಶಃ ನಮ್ಮ ಮಾತೆಲ್ಲ ಈ ಒಂಜಿ ನಮ್ಮನ ಮಲ್ಲ ಬಿಜ್ಞರ ಬೋಳ ಸುಧಾಕರಾಚಾರ್ಯ ಪಂಡಿರ್ ಈ ಭಾಷೆದ ಒಂಜಿ ರಕ್ಷಣೆಗೆ ನಾವು ಬೇರೆ ಸಹಾಯ ಕೊರ್ಪವನಿಗೆ ಬಾರಿ ಖುಷಿ ಅಂಡ್ ಬಹುಶಃ ಇಂಚನೆ ಮಾತೆಲ್ಲ ಅಗ್ಲಗ್ಲ ರೀತಿಡ್ ಸಹಕಾರ ಕೊಡು ಇಂಚಿನ ಒಂಜಿ ಕೂಟೋಲಿಗೆ ಸಹಕಾರ ಮಲ್ತಿರ್ದಂಡ ಬಹುಶಃ ನಮ್ಮ ಮಾಧವೇರ್ನ ಒಂಜಿ ಕೈನ ಬಲಪಡಿಸಲಿಕ್ಕೆ ಆಪುಂಡು ಎನ್ನೊಂದು ಕುಡವರ ಮಾತೆರೆಗ್ಲ ಎನ್ನ ಹೃದಯದಿಂಜಿನ ಒಂಜಿ ನಮಸ್ಕಾರ ಪಂಡೊಂದು ಕುಡವರ ಇಂಚಿನ ಒಂಜಿ ಎಡ್ಡೆ ಅವಕಾಶ ಕೊಡ್ನ ನಿಗ್ಲಿ ಮಾತ್ರೆಗ್ಲ ಎನ್ನ ನಮಸ್ಕಾರ ಪಂಡದು ನನೊಂಜಿ ಎನ್ನ
ಕ್ಷೇತ್ರವು ಪಂಡ ಆಯುರ್ವೇದ. ಬಹುಶಃ ನಮ್ಮ ತುಳುನಾಡದ ಒಂಜಿ ಇಲ್ಲ ಮರ್ದು ಪನ್ಪನಮ್ಮ ಅಂಚಿನ ಜ್ಞಾನದ ಹಲವಾರು ನಮ್ಮ ಹಳ್ಳಿದ ಪಂಡಿತನಾಗ್ಲಿ ಮಸ್ತ್ ಉಳ್ಳೇರು. ಬಹುಶಃ ಎಡ್ಡೆ ಜ್ಞಾನ ಕೊರತೆ ಅಂಚಿನ ಒಂಜಿ ನಮ್ಮ ಗಿಡಮೂಲಿಕೆದ ಒಂಜಿ ನಮ್ಮ ತುಳುನಾಡದ ಗಿಡಮೂಲಿಕೆದ ಬಗ್ಗೆ ಕೂಡ ಒಂಜಿ ಜ್ಞಾನ ಕೊರತೆ ಅಂಚಿನ ಒಂಜಿ ಒಂಜಿ ಕಾರ್ಯಕ್ರಮನು ನಮ್ಮನ ಕೂಟೋಡು ಮಲ್ಪೊಲಿ ಪನ್ನ ಒಂಜಿ ಪಾತ್ರ ಪಂಡೊಂದು ಕುಡಾರ ಮಾತೆಲ್ಲ ನಮಸ್ಕಾರ ಪಂಡದು ಎನ್ನರಡ್ಡೆ ಪಾತ್ರನು ಎಡೆಗೆ ಮುಕ್ತಾಯ ಮಾತುದಲ್ಲೇ ನಮಸ್ಕಾರ. ಹಲೋ. ಈ ಗೇನದ ಪೊಲಬುದ ಬಗೆಟ್ ಎಡ್ಡೆ ಮದುಬುದ ಒಟ್ಟಿಗೆ ಎಡ್ಡೆಪ್ಪನು ಬಯಕಿನ ಇರೆಗಲ ಉಡಲದಿಂಜಿನ ಸೊಲ್ಮೆಲು ಸರ್. ಲೇಸುದ ಮುಗಿತಲದ ಪೊರ್ತು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಉಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಮಾತಾ ಸಂಸ್ಥೆಲೆನ ಒಟ್ಟು ಸೇರಿಗೆಡು ಗೇನದ ಪೊಲಬು ಪರಪು 158 ಎಗ್ಗೆ ಇನಿ ಬಾರಿ ಪೊರ್ಲುಡೆ ನಡತುಂಡು. ಈ ಪೊಲಬುದ ಗೇನದ ಪೊಲಬು ಕೊಟ್ಟಿನಂಚಿನ ಶ್ರೀ ಲತೀಶ್ ಪಾಲ್ದನೆ ಪ್ರಸಾರ ನಿರ್ವಾಹಕರು ಬೊಕ್ಕ ತುಳು ಕಾರ್ಯಕ್ರಮ ವಿಭಾಗ ಅಧಿಕಾರಿ ಆಕಾಶವಾಣಿ ಮಂಗಳೂರು ಮೇರೆಗ್ ಎಂಕ್ಲೆನ ಮಾತಿರ್ನಲ ಪರವಾದ ಉಡಲದಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೆ ಅಂಚನೆ ಅಲ್ಲ ಬಿನ್ನೆರಾಯಿನ ಹಲೋ ಗೌಡೂರು ಶೆಟ್ರು ಇದ್ದಾದ ಕೈದರ್ತಾರೆ ಹೆಚ್ಚಿನ ಒಂದು ಸಭೆಗೆ ಅವಕಾಶ ಕೊಡುವಲ್ಲಿ ಸಮಯ ಉಂಡತ್ತ 10 ನಿಮಿಷ. ಹಲೋ ಯಾನ ಚೂರು ಮಾತಾಡ್ತೀನಿ ಸರ್. ಓಕೆ ಸರ್. ಹಲೋ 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 ಕೆಲವು ಪಾಯಿಂಟ್ ಗೌಡೂರು ನಾರಾಯಣ ಶೆಟ್ಟಿ. ಹಲೋ ಬನ್ನಿ ಶೆಟ್ರೆ ಬನ್ನಿ. ಗೌಡೂರು ನಾರಾಯಣ ಶೆಟ್ಟಿ ಅವು ರಡ್ಡ ಪಾಡ್ದನ ಹತ್ರ ಪದಾರ್ಥ ಬಗ್ಗೆ ಒಂಜಿ ವಿಶ್ಲೇಷಣೆ ಪಂಡಾರು ಜೋಲೆಲೆ ಪಂಡದ ಅಂಡ ಎನ್ನ ಯಾನು ತೆರಿನ ಮಟ್ಟಿಗೆ ಅವು ಜೋಲೆಲೆ ಮಾಯಿಲೆ ದಿಕ್ಕೆಯ ಉಳ್ಳಾಯಿ ಲೆಪ್ಪುಲೆಯ ಪನ್ನಗ ಉಳ್ಳಾಯ ಪನ್ನ ದನಿಕಲ್ನ ಲೆಪ್ಪು ದೇ ಪನ್ನಗ ಅವು ಅರ್ಥೋಡ ಅಂಡ ಆಯ್ತು ದುಮ್ಮದ ಮುಕ್ಕ ರಡ್ಡು ವಾಕ್ಯಲೆಗೆ ಒಂಜಿ ಅರ್ಥ ಬರ್ಕೊಂಡು ದೇ ಪನ್ನಗ ಉಳ್ಳಾಯನ ಲೆಪ್ಪು ಪನ್ನಗ ದನಿಕಲ್ನ ಲೆಪ್ಪು ದಾದ ಪಂಡದು ಕೇಣೊಂದು ಬಲ್ಲ ಕೊಂಗಣ ಕತ್ತಿ 11 ಬಲ್ಲ ಅಂತ ಪನ್ಪಿನಿ ಪಂಡದು ಎನ್ನ ಅಭಿಪ್ರಾಯ. ಈರವೇನು ಉಳಾಯಿ ಲೆಪ್ಪುಂದು ಪಂಡರ ಅಂಚ ಎನ್ನ ಅಭಿಪ್ರಾಯ ಆತಿ ಬಂದರತ್ತೀನಿ ಆದಿಪು ಸರ್ ಬಹುಶಃ ಎಂಕ್ ತಿಕ್ಕನಾಗ ಪಠ್ಯಡ್ ಅಂಚ ಇತ್ತದ ತಪ್ಪಾದಿಪ್ಪರ್ಲ ಯಾವ ಬಹುಶಃ ಈರ್ ಪಂಡಿನ ಸರಿ ಆದಿಪ್ಪರ್ಲ ಯಾವ. ಓಕೆ ಸರ್, ಥ್ಯಾಂಕ್ ಯು. ಹಲೋ ಹಲೋ ಥ್ಯಾಂಕ್ ಯು ಹಲೋ ಸರ್ ಯಾಂಚೂರು ಪಾಯಿಂಟ್ಸ್ ಪಾಡುಲಿಯಾ. ಹಲೋ ಪಲ್ಲೆ ಹಲೋ ಪಲ್ಲೆ ಪಲ್ಲೆ ಯಾನ ಇದಡ್ನಿ ಪಂಡ ಈ ಎಂಬೇರ್ ದಾದ ಮಾವಿಲ ತುಲತ ಬಗ್ಗೆ ಪಂಡೇರು ಅವೊಂಜಿ ಎಡ್ಡೆಂತಿನ ಇನ್ಫಾರ್ಮೇಶನ್ ಬೊಕ ಎಂಕೊಂಜಿ ವಿಷಯ ಲಿಂಕ್ ದಿಕ್ಕುನು ಎಂಚಾಂದು ತುಳಿ ಸಾರತ್ತ 1717 ಕೊಡಗುನು ರಾಜ್ಯ ಆಲೊಂದುಪ್ಪುನಗ ಲಿಂಗರಾಜ್ಯ ಆಲೊಂದುಪ್ಪುನಗ ಒರೆ ಬ್ರಿಟಿಷ್ ಅಧಿಕಾರಿ ಬರ್ಪಿ ಆಯ ಈ ತುಳುನಾಡದ ಪುತ್ತೂರು ಬೊಕ ಕೊಡಗು ಬಾಗಡ್ ಸರ್ವೆ ಮಂತ ಒಂದು ಕಾನೂರ್ ಒಂದು ಪನ್ಪೇರು ಅಲ್ಲ ಲೆಫ್ಟಿನೆಂಟ್ ಕಾನೂರ್ ಸರ್ವೆ ಮನ್ಪುನಗ ಆಯ ಕೊಡವ ಭಾಷೆಯನ್ನು ತೂದ ಪನ್ಪಿ ಇಟ್ ಈಸ್ ಅ ಡೈಲೆಕ್ಟ್ ಆಫ್ ದಿ ತುಳು ಲ್ಯಾಂಗ್ವೇಜ್ ಎಂದು ಪನ್ಪಿ ಕೊಡವ ಭಾಷೆಯನ್ನು ಐಟ್ಲಾಯಿ ನಾಲ್ನಾಡು ಭಾಗದ ತುಳು ಭಾಷೆಯನ್ನು ನಾಲ್ನಾಡು ಭಾಗದ ಕೊಡವ ಭಾಷೆಯನ್ನು ತುಳು ಭಾಷೆದ ಉಪಭಾಷೆ ಎಂದು ಪನ್ಪೆ ದಯಪಂಡ ಕೊಡವ ಭಾಷೆದ ಈ ನಾಲ್ನಾಡು ಭಾಗದ ಪ್ರದೇಶದ ಎಂಚ ಪಂಡ ತುಳು ತಲಕಾನೆ ಓಡಿಸಲು ಬರ್ಕೊಂಡು ಮಂಡೆ ಆಂಡ ಅಕಲು ಐತ ಬದಲ ಪಾಂದು ಬಲಸುವರು ಇತ್ತ ಬುಲ್ಪು ಅಂದ ಇತ್ತ ನಕಲು ಪೊಲಪು ಒಂದು ಬಲಸುವೇರು ಅಂಚ ಬಾತ ಜಾಗಡ ಅಕಲು ಪಾನ ಬಲಸುನ ಪಂಡ ಇಂದೆಟ್ಟು ಈ ಮಾವಿಲ ತುಳುತ ಮೂಲಕ ಲಿಂಕ್ ಉಂಡೆ ಆಕ್ಚುಲಿ ಈ ತುಳು ಭಾಷೆಗಳ ಕೊಡವ ಭಾಷೆದ ನರಟು ಅಂತೀನಿ ಮಾವಿಲ ಭಾಷೆ ಅವು ಒಂಜಿ ರಡ್ಡನೇ ಅತ್ತ ನಮ್ಮ ಅರ ಭಾಷೆ ಇಡಲ ರಡ್ಡೆ ಲಿಂಗ ಒಪ್ಪುನ ಪುಲ್ಲಿಂಗಲ ನಪುಂಸಕ ಲಿಂಗಲ ಮಾತ್ರ ಒಪ್ಪುನ ಅವು ರಡ್ಡನೇತ ವಿಷಯ. ಮೂಜಿನೇತ ವಿಷಯ ಕೊಡವ ಭಾಷೆದ ಪ್ರಾಚೀನವಾಯಿನ ಕೊಡವ ನಾಡದ ಪ್ರಾಚೀನ ಭಾಷೆ ಆಯ್ನಂಚಿನ ಅಕಲ್ನ ನಂಬಿಕೆಲೇಡು ಪ್ರಧಾನ ದೇವರು ಇಗ್ಗುತಪ್ಪ ದೇವಿಯರು ಆ ಇಗ್ಗುತಪ್ಪ ದೇವಿಯರನ್ನ ಪಾಟಿಡ್ ಅಕಲು ಎಂಚಿನ ಪನ್ಪೇರು ಪಂಡ ಚೆಂಬುವ ತುಳುನಾಡು ಅಕಲ ಇಗ್ಗುತಪ್ಪ ದೇವಿಯರು ಬೈದಿನಿ ಇನ್ನಿತ ಕಣ್ಣೂರು ಜಿಲ್ಲೆ ಆ ಕಣ್ಣೂರು ಜಿಲ್ಲೆದ ಕಣ್ಣನೂರು ಪನ್ಪನ ಪ್ರದೇಶ ಆ ಕಣ್ಣನೂರು ಪ್ರದೇಶ ಎಂಚಿನ ಅಕಲು ಜನಪದ ಸಾಹಿತ್ಯ ಲೆಪ್ಪುವ ಪಂಡ ಚೆಂಬುವ ತುಳುನಾಡು ಬಾಲೆಲೆ ಬರಪೋಲೆ ಚೆಂಬುವ ತುಳುನಾಡು ಊರುಪೆದ ಚೆಲ್ಲುಲ್ಲ ಬಾಲೆಲೆ ಬರಪೋಲೆ
ಆ ಊರಲ್ಲೂ ಕಣ್ಣೂರು ಪನ್ಪುಣ ಊರುಡ್ದು ಇಗ್ಗುದಪ್ಪ ದೇವಿಯರು ಬತ್ತೇರು ಪನ್ಪುಣ ಒಂಜಿ ಉಲ್ಲೇಖ ಏಳು ಏಳು ದೇವರ ನಕುಲು ಆದ್ ಪಂಡ ಇನ್ನಿತದಾದ ಕಣ್ಣನೂರು ಊರು ಉಂಡು ಇತ್ತೊಲಿ ಬಾಲೆಲೆ ಬರಪೋಲೆ ಪಂಡ ಇನ್ನಿತ ಕಣ್ಣೂರದ ಮಿತ್ತನ ಹರಿಯುನಂಚಿನ ಒಂದು ನದಿ ಒಲತ್ತೋಡು ಪನ್ಪುಣ ಒಂಜಿ ನದಿ ಒಲತ್ತೋಡು ನದಿ ಆ ಒಲತ್ತೋಡು ನದಿತ ಉತ್ತರ ಭಾಗ ದಕ್ಷಿಣ ಭಾಗ ಡುಪ್ಪುನಿ ಕಣ್ಣೂರು ಆಯ್ತ ಉತ್ತರ ಭಾಗ ಕಣ್ಣನೂರು ಪನ್ಪುಣ ಕುಡಂಜಿ ನಗರ ಉಂಡು ಆ ಕಣ್ಣನೂರು ನಗರ ಮೂಲತಃ ತುಳುನಾಡದ ಭಾಗ ಆದಿತ್ತು ಅಂದ್ರೆ ಪಂಡ ಕೊಡವ ಸಾಹಿತ್ಯ ಇನ್ನು ಕೇರಳ ಅಂತ ಪನ್ಪುಜಿ ತುಳುನಾಡು ಅನ್ಕೊಂಡು ಓಕೆ ಕೊಡವ ಸಾಹಿತ್ಯ ಇನ್ನು ಚೆಂಬುವ ತುಳುನಾಡು ಅಂದೇ ಪನ್ಪುಂಡು ಐಟ್ ಹಿಡಿದು ಇಗುತಪ್ಪ ದೇವರ ಬೈದಿನಂಚಿನ ಆ ಭಾಗ ಅಡಿತ್ತಿನ ಮಾವಿಲ ಸಮುದಾಯದ ಐತೆ ಪ್ರಾಚೀನ ಮೂಲ ನಿವಾಸ ಆದಿತ್ಯನವರನೇ ಈ ಒಂಜಿ ಉಲ್ಲೇಖ ಬತ್ತು ಓಕೆ ಎಂಜನ್ ಮಾಡ ಕೊಡಗು ಬಾಗಾಡಿ ಇತ್ತಲ್ಲ ಆ ಬ್ರಿಟಿಷ್ ದಾಖಲೆ ಪುರ ಕೊಡಗು ಬಾಗಾಡಿ ಇತ್ತಿನಂಚಿನ ಒಂಜಿ ಭಾಷೆ ಜನಾಂಗ ಪಾಲೆ ಅಂತ ಪನ್ಪೇರು ಅರಮನೆ ಪಾಲೆ ಅಂತ ಅರಮನೆ ಪಾಲೆ ಜನಾಂಗ ಅವಳು ಭೂತ ಕಟ್ಟುನ ಜನಾಂಗ ಕೊಡಗದ ಬಾಗಡ್ ತೆರೆ ಕಟ್ಟುನ ಭೂತ ಕಟ್ಟುನ ಪುರ ಅಧಿಕಾರ ಅರಮನೆ ಪಾಲೆ ಜನಾಂಗ ಈ ಅರಮನೆ ಪಾಲೆ ಜನಾಂಗ ಅದೊಂಡು ಅರಮನೆ ಪಾಲೆ ಜನಾಂಗ ಬತ್ತದ ತುಳು ಭಾಷಿಕೆಯರಂದು ಬ್ರಿಟಿಷ್ ರೆಕಾರ್ಡ್ಸ್ ಅಲ್ಲಿ ಬಂದೊಂದುಂಟು ಪೂರ ಕೂರ್ಗ್ ಗೆಜೆಟಿಯರ್ ಆದುಪ್ಪು ಮೈಸೂರು ಕೂರ್ಗ್ ಸಾದುಪ್ಪು ಆ ಪೂರ ಡಾಕ್ಯುಮೆಂಟ್ಸ್ ಅಕಲು ತುಳು ಭಾಷೆ ಪಂತರಂದೇ ಬಂದುಂಟು ಸರಿ ಸರಿ ಎಡ್ಡೆ ಒಂದು ಕೊರಿಯಾರು ಒಂಜಿ ಭಾಷೆ ಬಗ್ಗೆ ನಮ್ಮ ಪಾತ್ರ ಅಂದ್ಕೊಂಡ ಮಸ್ತ್ ದೂರ ಪೋಡ ಆಪುಂಡಮ್ಮ ಅದೇ ಒಂದು ಲೈವ್ ಕಾರ್ಯಕ್ರಮ ಮಸ್ತ್ ಎಡ್ಡೆ ಆಪುಂಡು ವೆಬಿನಾರ್ ನಮ್ಮ ಈತಕ್ಕೆ ಸಂಕ್ಷಿಪ್ತವಾದ ತೋಜುಂಡು ಅದೇ ಎಡ್ಡೆ ಪೊಲಬು ಕೊರಿಯಾರು ನಮಸ್ಕಾರ ನಿರೂಪಕರು ಕಂಟಿನ್ಯೂ ಮಾಡ್ತಾರೆ ಮಾವಿಲ ಮೂಲಕ ಕೊಡವ ಭಾಷೆಗೆ ಲಿಂಕ್ ಹಾಕೊಂಡು ಹಾ ಸೊಲ್ಮೇಲು ಮೇಡಮ್ ಕಂಟಿನ್ಯೂ ಮಾಡ್ಲೆ ಆಕೇರಿ ಅಂಚನೆ ಮಲ್ಲ ಬಿನ್ನೆರಾಯಿನ ಶ್ರೀ ಶಿಲ್ಪಿ ಬೋಳ ಸುಧಾಕರ್ ಆಚಾರ್ಯ ಶಿಲ್ಪಿಲು ಬೆಳ್ಮಣ್ಣು ಇರೆಗ್ಲ ಎಂಕ್ಲೆನ ಮಾತಿರ್ನಲ ಪರವಾದ ಉಡಲದಿಂಜಿನ ಸೊಲ್ಮೆಲು ಅಂಚನೆ ಇನಿತ ಲೇಸದ ಮಾನಾದಿಗದ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಇತ್ತದ ಲೇಸದ ಬಗೆಟ್ ಎಡ್ಡೆ ಮದಿಪು ಕೊರ್ನ ಡಾಕ್ಟರ್ ಗಾಯತ್ರಿಯನ್ ಮುಖ್ಯಸ್ಥರು ಸಮಾಜಶಾಸ್ತ್ರ ವಿಭಾಗ ವಿಶ್ವವಿದ್ಯಾನಿಲಯ ಕಾಲೇಜು ಮಂಗಳೂರು ಬೊಕ್ಕ ನೋಡಲ್ ಅಧಿಕಾರಿ ಯೂತ್ ರೆಡ್ ಕ್ರಾಸ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಇರೆಗ್ಲ ಮಾತಿರ್ನಲ ಪರವಾದ ಉಡಲದಿಂಜಿನ ಸೊಲ್ಮೆ ಸಂದೈತ ಮಲ್ತಂದುಲ್ಲೆ ಅಂಚನೆ ಲೇಸದ ಗುರ್ಕಾರ್ಮೆನ ವಹಿಸೊಂದು ಗುರ್ಕಾರ್ಮೆದ ಮದಿಪು ಕೊರ್ನ ಡಾಕ್ಟರ್ ಭರತೇಶ್ ಆಯುರ್ವೇದ ವೈದ್ಯರು ಕಾರ್ಲ ಇರೆಗ್ಲ ಎಂಕ್ಲೆನ ಮಾತಿರ್ನಲ ಪರವಾದ ಉಡಲದಿಂಜಿನ ಸೊಲ್ಮೆಲು ಸರ್ ನಮಸ್ಕಾರ. ಅಂಚನೆ ಈ ವೆಬಿನಾರ್ಗ್ ಸೇರ್ದಿನ ಈ ಕಾಲೇಜಿದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಬೊಕ್ಕ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ನೆತ್ತ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ ಅಂಚನೆ ಲೇಸದ ಸಂಯೋಜಕರ ಆಯಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಮೊಕ್ಲೆಗ್ ಮಾತೆರೆಗ್ಲ ಆರ್ತಿ ಪಿರ್ತಿಡ್ ಉಡಲದಿಂಜಿನ ಸೊಲ್ಮೇಲು ಸಂದಾಯ್ತ ಮಲ್ತೊಂದುಲ್ಲೆ ಅಂಚನೆ ಸುರುತ ವರ್ಷದ ಬೊಕ್ಕ 2ನೇ ವರ್ಷದ ತುಳುತ್ತ ಸ್ನಾತಕೋತ್ತರ ವಿದ್ಯಾರ್ಥಿಗಳಿಗೆ ಬೊಕ್ಕ ವೆಬಿನಾರ್ಗ್ ಸೇರ್ದಿನ ಮಾತಾ ತುಳು ಬಂಧುಲೆಗ್ಲ ಉಡಲದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಈ ಕಾರ್ಯಕ್ರಮಡು ಎಂಕ್ ಪಾಲ್ಪಡೆಯನ್ನ ಅವಕಾಶ ಮಲ್ತುಕೊಂಡ ಮಾತೆರೆಗ್ಲ ಕುಡರ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಇನ್ನಿತ ಈ ಲೆಸ್ಕ್ ಮುಗಿತಲದ ಚುಕ್ಕಿನಿ ಒಂದುಲ್ಲೆ ಜೈ ತುಳು.